ನಮಸ್ಕಾರ. ಸ್ಪಂದನ ವಾಹಿನಿಯ ಸಮಸ್ತ ವೀಕ್ಷಕ ಬಾಂಧವರಿಗೆ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಹಾಗೇನೆ ಇಂದು ವಿಶೇಷ ದಿನ. ತಮಗೆಲ್ಲರಿಗೂ ಕೂಡ ಕನ್ನಡ ರಾಜ್ಯೋತ್ಸವದ ಶುಭಾಶಯಗಳನ್ನು ಕೋರ್ತಾ ಇವತ್ತಿನ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮವನ್ನು ನಾವು ಪ್ರಾರಂಭ ಮಾಡ್ತಾ ಇದ್ದೇವೆ. ಪ್ರತಿಭೆಯ ಪ್ರತಿ ಹೆಜ್ಜೆ. ಹೌದು, ಪ್ರತಿಭೆ ಅನ್ನುವಂಥದ್ದು ಎಲ್ಲರಲ್ಲೂ ಇರುತ್ತೆ. ಆದರೆ ಆ ಪ್ರತಿಭೆಯನ್ನು ಬೆನ್ನಟ್ಟಿ ಸಾಧನೆಯ ಶಿಖರ ಏರಿದವರು ಯಾರೆಲ್ಲ ಇದ್ದಾರೆ, ಹಾಗೇನೆ ಆ ಸಾಧನೆಯ ಶಿಖರ ಏರಲು ಪ್ರಯತ್ನ ಮಾಡುವಾಗ ಎಷ್ಟೆಲ್ಲ ಕಷ್ಟಗಳು ಅವರಿಗೆ ಎದುರಾಗಿದೆ, ಆ ಕಷ್ಟಗಳನ್ನು ಎದುರಿಸಿ ಯಾವ ರೀತಿ ಗೆದ್ದಿದ್ದಾರೆ, ಆ ದಾರಿ ಅನ್ನುವಂಥದ್ದು ಹೇಗಿತ್ತು, ಇವೆಲ್ಲ ಕುತೂಹಲದ ಪ್ರಶ್ನೆಗಳಾಗಿ ನಮ್ಮೆದುರಾಗಿವೆ. ನಮ್ಮ ಊರಿನಲ್ಲೂ ಕೂಡ ಒಂದಷ್ಟು ಪ್ರತಿಭೆಗಳಿರ್ತಾರೆ. ಅವರ ಜೀವನ ಹೇಗಿತ್ತು ಅನ್ನುವಂಥ ಪ್ರಶ್ನೆಗಳನ್ನು ನಾವೆಲ್ಲ ಕೇಳ್ತಾ ಇರ್ತೀವಿ. ಹಾಗಾಗಿ ನಮ್ಮ ಕರಾವಳಿ, ನಮ್ಮ ತುಳುನಾಡು ಅನ್ನುವಂಥದ್ದು ಪ್ರತಿಭೆಗಳ ಗಣಿಯಾಗಿರ್ತದೆ. ಹಾಗಾಗಿ ಅಂತಹ ಪ್ರತಿಭೆಗಳನ್ನು ಇವತ್ತು ಸ್ಪಂದನ ವಾಹಿನಿ ಅವರ ಜೀವನ ವಿಚಾರಗಳನ್ನು ನಿಮ್ಮೆದುರು ತೆರೆದಿಡುವಂಥ ಪ್ರಯತ್ನವನ್ನು ಮಾಡ್ತಾನೆ ಇದೆ. ಇವತ್ತು ಪ್ರತಿಭೆಯ ಪ್ರತಿ ಹೆಜ್ಜೆ ಕಾರ್ಯಕ್ರಮದಲ್ಲಿ ನಮ್ಮ ಜೊತೆಗೆ ವಿಶೇಷ ಅತಿಥಿ ಇದ್ದಾರೆ. ಇವರು ತನ್ನ 8ನೇ ತರಗತಿಯಿಂದಲೇ ಕ್ರಿಕೆಟ್ ಜಗತ್ತನ್ನು ಪ್ರವೇಶ ಮಾಡಿದರು. ಸತತ ಅಭ್ಯಾಸ, ಪರಿಶ್ರಮ ಅನ್ನುವಂಥದ್ದು ಇವತ್ತು ಸಾಧನೆಯನ್ನು ಮಾಡುವಂತೆ ಅವರನ್ನು ಪ್ರೇರೇಪಿಸಿದೆ. ಸಾಧನೆಯ ಶಿಖರವನ್ನು ಏರ್ತಾ ಇದ್ದಾರೆ. ಹಾಗೆಯೇ ಅಂಡರ್ ಆರ್ಮ್ ಕ್ರಿಕೆಟ್ ಜಗತ್ತಿನಲ್ಲಿ ತನ್ನದೇ ಆದಂಥ ಛಾಪನ್ನು ಮೂಡಿಸಿದ್ದಾರೆ, ಹೆಸರನ್ನು ಸಂಪಾದನೆ ಮಾಡಿದ್ದಾರೆ. ಸಾಧನೆಯನ್ನು ಮಾಡಿಕೊಂಡು ಕ್ರಿಕೆಟ್ ಲೋಕದಲ್ಲಿ ತಾನೊಬ್ಬ ಹೀರೋ ಆಗಿ ಮಿಂಚಿರುವಂಥ ಅದ್ಭುತ ಪ್ರತಿಭೆ ನಮ್ಮ ಜೊತೆಗೆ ಇವತ್ತು ಇದ್ದಾರೆ. ಅಶ್ವಿನ್ ರಾಜ್ ಅವರು. ಅವರನ್ನು ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ನಾನು ಸ್ವಾಗತಿಸ್ತಾ ಇದ್ದೇನೆ. ಅಶ್ವಿನ್ ಅವರೇ, ಕಾರ್ಯಕ್ರಮಕ್ಕೆ ಪ್ರೀತಿಯ ಸ್ವಾಗತ. ಹೇಗಿದ್ದೀರಾ, ಏನು ಹೇಳ್ತೀರಾ ಮೊದಲದಾಗಿ ಅಂತ? ಚೆನ್ನಾಗಿದ್ದೇನೆ ಸರ್. ಕನ್ನಡ ರಾಜ್ಯೋತ್ಸವ ಶುಭಾಶಯಗಳು ಎಲ್ಲರಿಗೂ. ಮೊದಲದಾಗಿ ತಮಗೆಲ್ಲರಿಗೂ ಕೂಡ ಕನ್ನಡದ ರಾಜ್ಯೋತ್ಸವದ ಶುಭಾಶಯಗಳನ್ನು ತಾವು ತಿಳಿಸಿದ್ರಿ. ಸೊ ಖುಷಿಯಿಂದ ಇದ್ದೀರಾ, ನಿಮ್ಮಲ್ಲಿ ಮುಖದಲ್ಲಿ ಕಾಣುತ್ತೆ ನಮಗೆ ತುಂಬಾ ಖುಷಿ. ಈ ಸಾಧನೆ ಅನ್ನುವಂಥದ್ದು ಆಗಿದೆ, ಅದರ ಹಿಂದೆ ಇರುವಂಥ ಪರಿಶ್ರಮ ಅನ್ನುವಂಥದ್ದು ನಮಗೆ ಗೊತ್ತಾಗಬೇಕಾಗಿದೆ. ಹಾಗಾಗಿ ಮೊದಲು ನಿಮ್ಮ ಜೀವನ ಹೇಗಿತ್ತು ಅನ್ನುವಂಥ ಪ್ರಶ್ನೆ ನಮ್ಮದಿರುವಂಥದ್ದು. ಅಂದರೆ ಎಲ್ಲಿಂದ ಪ್ರಾರಂಭ ಆಯಿತು ಅಶ್ವಿನ್ ಅನ್ನುವಂಥ ಹುಡುಗ ಪುಟ್ಟ ಪ್ರಾಯ ಇದ್ದಾಗ ಹೇಗಿದೆ ಅಂತ. ನಾನು ಕಾರ್ಯಕ್ರಮದಲ್ಲಿ ಇವತ್ತು ನಿಮಗೆ ಖುಷಿ ಕೊಡೋದಕ್ಕೆ ಅಂತ ಅಲ್ಲ, ನಿಮಗೆ ಖುಷಿಯಾಗಿರೋದಕ್ಕೆ, ಖುಷಿಯಿಂದ ಮಾತಾಡೋದಕ್ಕೆ, ನಿಮ್ಮ ಭಾವನೆಗಳು ವ್ಯಕ್ತ ಆಗೋದಕ್ಕೆ ಮಾತೃಭಾಷೆ ತುಳುವಲ್ಲೇ ಮಾತನಾಡುವ ಪ್ರಯತ್ನವನ್ನು ಮಾಡ್ತೀನಿ. ಸುರುಕಾತು ಅಪ್ಪೆ ಭಾಷೆ ಪಾತೆರ್ನಾಗ ಉಲಾಯಿ ಪುನಃ ಭಾವನೆ ದಾತೊಂಡು ಪೂರ ನಮಕ್ ಪಾತೆರಡು ಬರಿಯರೆ ಸುಲಭ ಆಪುಂಡು ಪಾತೆರ ಸುರುಕಾದ್ಯನಕ್ಕೆ ಏನೋಡು ಒಲ್ಪರ್ದು ಪ್ರಾರಂಭ ಆಪುಂಡು ಅಶ್ವಿನ್ ಪನ್ಪುನಂಚಿನ ಆ ಪುದರದ ಹುಡುಗನ ಜೀವನ ಪಂಡದು ಈರ್ನ ಎಲ್ಲಿ ಒಪ್ಪುನಾಗ ಒಪ್ಪ ಅಮ್ಮ ಈರು ಅತನ ನಿಖಲ್ ಏತು ಜೋಕುಲು ಎಂಚೆ ಎತ್ತನ ಆ ಒಂದು ಪ್ರಾರಂಭದ ಜೀವನ ಅಂತ. ನಾನು ಒರೇಮಾಗೆ ಓಕೆ. ಎಲ್ಲರಿಂಚ ನಿಂಗೆ ಮಸ್ತ್ ಕ್ರಿಕೆಟ್ ಬಣ್ಣ ಮಸ್ತ್ ಇಷ್ಟ. ಎಲ್ಲರಿಂಚಾನೆ ಮಮ್ಮಿನ ಅಮ್ಮ ಬಣ್ಣ ನಿಂತೇರಿ ಆ್ಯಂಡ್ ಜಪ್ಪನಾಗ ಏಪಲ್ ನೈಟ್ ಬ್ಯಾಟ್ಲ ಬಾಲ್ ತರತಡೆ ತೊಂತೆ ಬಂದು ಹೆಂಗೆ ಗೊತ್ತಿತ್ತು ಅಪ್ಪ ಎಲ್ಲಿ ಅಪ್ಪನಾಗ. ಸೊ ಅವಿತ್ತೆ ಮಮ್ಮಿ ಬಣ್ಣದ ಉಪ್ಪೇರು ಇಂಕ ಎಲ್ಲರಿಂಚ ಮಸ್ತ್ ಒಂಜಿ ಕ್ರಿಕೆಟ್ ದಮ್ದು ಇತ್ತು ಬಂದು ಅಣ್ಣ ಎಲ್ಲರಿಂಚಲ್ಲ ಕ್ರಿಕೆಟ್ ಬಣ್ಣ ಮಸ್ತ್ ಐಕ್ ವ್ಯಾಲ್ಯೂ ಕೊರಂತ ಎಲ್ಲರಿಂಚಾನೆ. ಸೊ ಇಲ್ಲ ಅಲ್ಪ ಗೊಬ್ಬಂದಿತ್ತ ಮಲ್ಲಕೊಂಡಿ ಗೊಬ್ಬರ ಪೋನಿತ್ತ. ಸೊ ಅಪ್ಪಗನ್ನ ಒಂಜಿ ಏಮಿತ್ತು ಒಂಜಿ ಗೊಬ್ಬೋಡು ಪನ್ಪಿ ಕ್ರಿಕೆಟ್ ಒಂಜಿ. ಓಕೆ. ಎಲ್ಲಿ ಹಿಡ್ದೆ ಕ್ರಿಕೆಟ್ ಅತನ ಆ ಒಂಜಿ ಬ್ಯಾಟಲ್ ಬಾಲ್ ಐತನ ಇನ್ನು ತಡೆತಡಿಕದು ಇದು ಜೆಪ್ಪುನ ಆತು ಕ್ರಿಕೆಟ್ದ ಒಂಜಿ ಆಸೆ ಅತನ ಆಸಕ್ತಿ ಪನ್ಪುನ ಆ ಲೆವೆಲ್ ಇತ್ತಂಡಿರಿ ಅಂಚಾದು ಇನ್ನತೆ ದಿನ ಈ ಸಾಧನೆ ಪನ್ಪುನ ಆತಂಡು ಐಕೋಸ್ಕರಣ ಅಪಗನೆ ಆ ತುಡಿತಾ ಇತ್ತಂಡು ಯಾನೊಂಜಿ ಕ್ರಿಕೆಟರ್ ಅವಡೊಂದು. ಎಲ್ಲಿ ಒಪ್ಪನಗದ ಜೀವನ ಬೊಕ್ಕ ಪಪ್ಪ ಅಮ್ಮನೊಟ್ಟಿಗೂ ಇರ್ನ ಒಂಜಿ ಆ ಬಾಂಧವ್ಯ ಎಲ್ಲಿ ಒಪ್ಪನಾಗ ಇರ್ ಎಲ್ಲಿ ಹುಡುಗಿ ಅಪ್ಪಗೆ ಎಂಚೆ ಇತ್ತಂಡ ಈ ಕ್ರಿಕೆಟ್ ಬಿಡ್ತು ಬಾಕಿದ ಜೀವನ ಎಂಚೆ ಇತ್ತಂಡ ಕಷ್ಟ ಇತ್ತಂಡ ಆತನ ಸವಾಲಾದಿತ್ತಂಡ ಎಂಚೆ ಇತ್ತಂಡ ಅಂತ ಹೆಜ್ಜಿ ಜೀವನ ಎಡ್ಡೆಡಿತ್ತಂಡ ಸಪೋರ್ಟ್ ಆದಿತ್ತು ಮಸ್ತ್. ಓಕೆ. ಎಲ್ಲಿಡ್ದು ಬೊಕ್ಕ ಪಪ್ಪ ಅಮ್ಮ ಮಲ್ತಿನ ಸಪೋರ್ಟ್ ಅತನ ಸಹಕಾರ ಇನ್ನಿತ ದಿನ ಇರಿಗೆ ಈ ಸಾಧನೆಯನ್ನು ಮನ್ಪರ ಸುಲಭ ಆತನಂದು ಪನ್ಪರ ಇರು ದಾದ ಅಂದ ಪಂಡ ಇತ್ತಗ್ಲ ಎತ್ತಲ ಸಪೋರ್ಟಿವ್ ಆದುಲ್ಲೇರು ಅವೆಲ್ಲಡೆ ಎಂಜಿ ಸಪೋರ್ಟ್ ಮಲ್ತೊಂತೇರು ಆಯ್ನ ಕ್ರಿಕೆಟ್ ಜೀವನಾಗ ಎತ್ತಲ ಅವೇ ಸಪೋರ್ಟಿವ್ ಆದುಲ್ಲೇರು ಓಡೆ ಮ್ಯಾಚ್ ಪೋಂಡ್ಲ ಮ್ಯಾಚ್ ನೋಪೇರು ಲೈವ್. ಸೊ ಅವೇ ಎಂಕ ನಿಂಜನ್ನ ಸಕ್ಸಸ್ ಅಕುರಡ್ ಜನ ರೀತಾನೆ ಇನ್ನ ಸಕ್ಸಸ್ ದ ಪಿರೋದ ಶಕ್ತಿ ಅಕಲೆಯಿಂದ ಪನ್ಪರ ನನ್ನ ಫ್ರೆಂಡ್ಸ್ ನಾಕುಲ್ಲ. ಓಕೆ ಓಕೆ. ದೇಪನ ಫ್ರೆಂಡ್ಸ್ ಆಗ್ಲೇ ಬಿಡ್ಕೋರ ಅಭ್ಯತೆ ಓಡೆ ಪೋಂಡ್ಲ ಅಕ್ಲು ಉಪ್ಪೇರು ನಮ್ಮೊಟ್ಟಿಗೆ. ಖಂಡಿತ ಪೊಪ್ಪ ಅಮ್ಮ ಸುರೂತ ಶಕ್ತಿ ಅದಂತು ನಾ ಹಿಡ್ದು ಬೊಕ್ಕ ಐಕ ಆ ಶಕ್ತಿಗೆ ಬೊಕ್ಕಲಾತ ಒಂಜಾತ ಬಲದಿಂಜವ್ನು ಏರ್ಕೊಂಡು ನಮ್ಮ ದೋಸ್ತಿನ ಖಂಡಿತ. ಯಾನಕ್ಕೆ ನೋಡು ಶಾಲಾ ಜೀವನ ಪ್ರಾರಂಭಿಕವಾದಿರು ಪ್ರಾಥಮಿಕ ಶಿಕ್ಷಣ ಆದಿ ಒಲ್ಪ ಮಲ್ತಾರೆ ಮಲ್ತೀನಿ. ಓಕೆ. ಅಲ್ಪದ ಪರಿಸರ ಎಂಚೆತ್ತನ ಆತನ ಅಲ್ಪ ಇರಿನ ವಿದ್ಯಾಭ್ಯಾಸ ಇರು ಪಿರ ಊರಿದಿತ್ತರ ಆತನ ಎದುರು ಪೋಂದಿತ್ತರ ಎಂಚೇತನ ಆ ಸಂದರ್ಭ
ಕಲ್ಪನೆ ಓಕೆ ಹುಷಾರಿತ್ತ ಅಂಡ್ ಏನು ಮಸ್ತ್ ಒಪ್ಸ್ಕೊಂಡು ನಾವು ಕ್ರಿಕೆಟ್ ದ ಮಿತ್ ಮಸ್ತ್ ಡಿಪೆಂಡ್ ಆಗೋಯ ಅಂಡ 7th ಸ್ಟ್ಯಾಂಡರ್ಡ್ ಶುರು ಮಲ್ತ ಗೊಬ್ಬರ ಓಕೆ ಸೊ ಐತ ಕ್ರಿಕೆಟ್ ದ ಮಿತ್ ಅಂಡ್ ಮಸ್ತ್ ಡಿಪೆಂಡ್ ಆದ ಐತ ಪೀರಿಯಡ್ ಜಾಸ್ತಿ ಮಲ್ತಾನೆ ವ್ಯಾಲಿ ಕೋರಿಯ ಕ್ರಿಕೆಟ್ ಓಕೆ ಕ್ರಿಕೆಟ್ದ ಮಿತ್ತೆ ಜಾಸ್ತಿ ಡಿಪೆಂಡ್ ಆವೊಂದು ಪೋಯಾರು ಯಾನಕೇನು ನೋಡು ಎನ್ಮನೆ ಕ್ಲಾಸ್ ಇರ್ದ ಬೊಕ್ಕ ಇರು ಕ್ರಿಕೆಟ್ ದಂಚಿ ಪಜ್ಜೆ ದೀಪರ ಆತನ ಆಪಾಗ ಜಾಸ್ತಿ ಆಸಕ್ತಿ ಬರ ನಾನು ಐಕು ದುಂಬು ಇರ್ನ ಆಸಕ್ತಿ ಓಲಿತ್ತು ಓ ಕ್ಷೇತ್ರ ಇತ್ತು ಆತನ ಎಂಚ ಇತ್ತಾರೆ ಆ ಸಂದರ್ಭ ಇಜ್ಜೆ ಸರ್ ಎಲ್ಲ ನಿಂಚ ನಾವೇ ಪಣ್ಣತೆ ಎಲ್ಲ ನಿಂಚ ನಿಂಕು ಎಂಗಲ ಒಂಜಿ ಎಂಗಲ ಎಂಗಲ ಗ್ಯಾಂಗ್ ಇತ್ತನು ಬಟ್ ಜೇರೇನು ಮಜಾನ ಇತ್ತು ಎಂಕುಲು ಎಂಗಲ ಊರ್ದಾಕುಲೆ ಎಂಕುಲು ಡೈಲಿ ರಜೆ ದಿಕ್ಕು ನಾನು ಕಾಂಡ ಸ್ಟಾರ್ಟ್ ಎಂಗಲ ಗೊಬ್ಬರ ಕಾಂಡೆ ಬೈಂಡು ಕ್ರಿಕೆಟ್ ಓಕೆ ಆಪಾಗ ದಾಲ ಪನೊಂದಿಜ್ಜಾಂಡ ಇಲ್ಲಾಡು ಅಪ್ಪಾಗ ಅವೆ ಬೆತ್ತ ಬತ್ತ ಮರ ನಿಂತಿರು ಎಂಕುಲು ಪೋನಾಗ ಓಕೆ ಏತು ಗೊಬ್ಬರ ನಿಕ್ಕು ಪಾನ್ ಓಕೆ ಆಪಾಗ ದಾದ ಮಂತುಂತಾರೆ ಬೆತ್ತ ಬತ್ತವನ ಬಲಿಪುನ್ ಓಕೆ ಕೂಡ ಗೊಬ್ಬುನು ಗೊಬ್ಬುನಿ ಓಕೆ ಈ ಒಂಜಿ ಸಂದರ್ಭಡ್ ಆ ಒಂಜಿ ಕ್ಷಣ ಇರು ಗೊಬ್ಬರ ಬಲ್ಪುನು ಆಮೇಟ್ ಅಕಲ್ ಬೆತ್ತ ಬತ್ತವ ಮಲ್ಪುನು ಬಿಟ್ಟು ತಪ್ಪಾರ ಕೂಡ ಬಲ್ಪುನು ಈ ಬಲಿಪುನ ಜೀವನದ ಬಗ್ಗೆ ಹೊರ ಇತ್ತೆ ಈ ಸಂದರ್ಭಗಳು ನೆನಪು ಅನ್ಪುನ ಇರಿಗೆ ದಾದ ಆಪುನು ಇರ ಮನಸ್ಸಿಗಿತ್ತೆ ಎಜ್ಜೆ ಸರ್ ಅಪ್ಪಾಗ ಅವ ಇತ್ತೆ ಆಪುನು ಅಮ್ಮನಗಳು ಪನ್ನಾಗ ಓದು ದೊಡಂದ ಆಪುನು ಓಕೆ ಅವು ದಾಯ ಅಂಚ ಆಪುನು ಇರಿಗಿತ್ತೆ ದಯಪಂಡ ಎಜುಕೇಶನ್ ಲೈಫ್ ಬೋಡೆ ಸರ್ ದಯಪಂಡ ಒಂಜಿ ಎಜುಕೇಶನ್ ಇತ್ತು ನಮಕ್ ಲೈಫ್ ವ್ಯಾಲ್ಯೂ ಒಪ್ಪುಂಡು ಓಕೆ ಸೊ ಜಾಬ್ ಪರ್ ನಮ್ಗೆ ಮಸ್ತ್ ಈಸಿ ಆಪುಂಡು ಓಕೆ ಓಕೆ ಈ ಸಂದರ್ಭಡ್ ಪನೋಡೆ ಆಪುಂಡು ನಮ್ಮ ಒಯೇ ಕ್ಷೇತ್ರದ ಮಿತ್ ಆಸೆ ಇಪ್ಪುಂಡು ಆಸಕ್ತಿ ಇಪ್ಪುಂಡು ಅಂಡ ಐಟೆ ಜೀವನತು ಏರ ಪೋಪ ಅಂಡ ಆ ಕ್ಷೇತ್ರ ನಮಕ್ ಏತ್ ಜೀವನ ಕೊರ್ಪುಂಡು ಪನ್ಪನ ದಯಪಂಡ ನಮಕ್ ನಮ್ಮ ಕುಡ್ಲಡ್ ಅಂಡ್ರೆ ನಮ್ಗೆ ವ್ಯಾಲ್ಯೂ ಇಜ್ಜಿ ಗೊತ್ತಾನ ಸರ್ ಓಕೆ ನಮ್ಮ ತುಲೆ ಇಂಟರ್ನ್ಯಾಷನಲ್ ಹಾಕ್ಲಿ ಒಂದು ಮಸ್ತ್ ವ್ಯಾಲ್ಯೂ ಇಪ್ಪುಂಡು ಕ್ರಿಕೆಟ್ ಗೊಬ್ಬನ ಹಾಕ್ಲಿ ನಮ್ಮ ಕುಡ್ಲಡ್ ಅಂದ್ರೆ ನಮ್ಗೆ ವ್ಯಾಲ್ಯೂ ಉಂಡು ಅವು ಗೊಬ್ಬನ ಮಾತ್ರ ಓಕೆ ಬಕ್ಕದಾರ ವ್ಯಾಲ್ಯೂ ಪೂಜೆ ಎಸ್ ಖಂಡಿತ ಈ ಅಂಡರ್ ಆರ್ಮ್ ಪನ್ಪುನಂಚಿನ ಒಂಜಿ ಕ್ರಿಕೆಟ್ದ ಜಗತ್ತು ಉಂಟು ಆ ಕ್ರಿಕೆಟ್ದ ಜಗತ್ತು ಒಂಜಾತು ಜನ ಐನನೇ ಜೀವನ ನಡುಲ್ಲೇರು ಈ ಜಗತ್ತದ ಒಲೆ ಒಂಜಿ ಜೀವನ ತೂವೊಂದಾರು ಐಟ್ ಖುಷಿ ಏತಿತ್ತು ಗೊಬ್ಬುನಾಗ ಐದು ಪಿದಾಯಿ ಬತ್ತಿ ಬೊಕ್ಕ ಬೇನೆ ಬೇಜಾರ್ಲ ಆತಿ ಇಪ್ಪು ಅಂತ ಸುತ್ತಮುತ್ತದ ಇಲ್ಲದಕ್ಕಲ್ನ ಆದಿಪ್ಪು ಆತನ ಸುತ್ತಮುತ್ತ ಇಪ್ಪುನಂಚಿನ ನಮ್ಮ ಕುಟುಂಬಸ್ಥರು ಆತನ ಫ್ಯಾಮಿಲಿ ಇತ್ತು ಮಸ್ತ್ ಪ್ರಶ್ನೆ ಎಲ್ಲ ಇತ್ತು ಸೊ ಆ ಪ್ರಶ್ನೆಗೆ ಪೂರ ಉತ್ತರ ಆವೊಂದು ಇರ್ನ ಪ್ರಶಸ್ತಿ ಸಾಧನೆ ಪನ್ಪನ ಬರೋಂದಿತ್ತೆ ಓಕೆ ಓಕೆ ಈ ಸಂದರ್ಭ ಏನಕ್ಕೆ ನೋಡು ಇರ್ನ ಹೈಸ್ಕೂಲ್ಗೂ ಆ ಸಂದರ್ಭ ಇರು ಪಜ್ಜದೀಪರ ಆ ಸಂದರ್ಭ ಇರು ಎನ್ಮನೆ ಕ್ಲಾಸ್ ಇರೋದು ಬೊಕ್ಕ ಅಧಿಕೃತವಾದ ಒಂಜಿ ಕ್ರಿಕೆಟ್ ಕ್ಷೇತ್ರಕ್ಕೆ ಪಾದಾರ್ಪಣೆ ಕೊರಿಯರೆ ಪ್ರಾರಂಭ ಮಲ್ಪುರ ಆತನ ಆಸಕ್ತಿ ಆ ಸಂದರ್ಭ ಜಾಸ್ತಿ ಆಪುಂಡು ಎಂಚ ಇತ್ತಂಡು ಆ ಸಂದರ್ಭ ಸುಲಭ ಇತ್ತಂಡ ಇರಗ್ ಕ್ರಿಕೆಟ್ ಕ್ಷೇತ್ರಕ್ಕೆ ಪಜ್ಜದಿಯರೆ ಅಂತ ಎಜ್ಜೆ ಸರ್ ದಯಪಂಡ ಎಂಕುಲು ಒಂಜಿ ಅಪ್ಪಗಾನೆ ಇಲ್ಲಡ್ ಮಮ್ಮಿ ಮಸ್ತ್ ಜೋರೇನು ಓಕೆ ಪಂಡ ನೈಟ್ ಮತ್ತೆ ಪಂಡ ನೇರುಂತೀರು ಈ ಏಜ್ ಹತ್ತು ಫಸ್ಟ್ ಎಜುಕೇಶನ್ ಬೋರ್ನಿಕ್ ಲೈಫ್ ಫುಡ್ ಬಕ್ಕ ನೆತ್ತಪಿರೋ ಪೋಪನ್ ಓಕೆ ಸೊ ಅಪ್ಪಗಾನೆ ಎಂಗ್ಳು ಪೆಡ್ಲೆಟ್ ಮ್ಯಾಚ್ ಬರೋ ಪೋಂತ ನೈಟ್ ಪುರ ಇಲ್ಲ ಮಮ್ಮಿ ಅಂತ ತಿರುಗಿ ಮಲ್ತೊಂತೀರಿ ಪೊಡ್ಚಿ ಫಸ್ಟ್ ಎಜುಕೇಶನ್ ಮಲ್ಪು ಬಕ್ಕ ಪೂರ ಸಕ್ಸಸ್ ಬರ್ಪುಂಡು ಪಾನ್ ಓಕೆ ಅಪ್ಪ ಮಮ್ಮಿನ ಪಾತ್ರಿಕೆ ನಾನು ಕ್ರಿಕೆಟ್ ಪೀರಿಯಡ್ ಪೋಯಿ ಓಕೆ ಇರು ಕ್ರಿಕೆಟ್ದ ಪಿರ ಪೋಯರ ಇರಿಗೆ ಆ ರೀತಿಯ ಸಕ್ಸಸ್ ತಿಕ್ಕೊಂದುಂಡು ಪಂಡದ ಇರು ಪೋಯರ ಅತ್ತಂಡ ಒಂಜಿ ಪೂರೆಲ್ಲ ಗೊಬ್ಬಿರು ಯಾನ್ ಒಂಜಿ ಗೊಬ್ಬು ಎಂದು ಪೋಂತ ಜಂಕ್ ಒಂಜಿ ಪುದ್ದಾರ್ ಮಲ್ಪಡ ಒಂಜಿ ಬಾರಿ ಆಸೆ ಇತ್ತು ನಿಂಗೆ ಒಂಜಿ ಪುದ್ದಾರ್ ಮಲ್ಪೋಡು ಪಾನ್ ಓಕೆ ಒಂಜಿ ಕ್ರಿಕೆಟ್ ಪುದ್ದಾರ್ ಮಲ್ಪಡ ಆಸೆ ಇತ್ತು ಬಣ್ಣ ಏನು ದುಂಬು ತೂವಂತ ಎಂಗಲ ಅಲ್ಪ ಮಲಮಲ ಟೀಮ್ದ ಪ್ಲೇಯರ್ ಹಾಕ್ಲಿ ಇತ್ತು ಸೂರಜ್ ಅನ್ನೆ ಬಂದು ಗೋರಿದ ಹಾಕೊಂಡು ಪುರ ಓಕೆ ಹಾಕೊಂಡು ಒಂದು ಪೋನ ಒಂಜಿ ಬಾರಿ ಖುಷಿ ಒಂದಿತ್ತು ಪೂನ ಹಾಕ್ಲೇನು ಜರ್ಸಿ ಪುರ ಪಾಡು ಪೋನಾಗ ದಯಪಂಡ ಅಪ್ಪ ಎಂಗ್ಳು ಜರ್ಸಿ ಪಾಡ್ದಿಜ ಎಂಗ್ಳು ನಾರ್ಮಲ್ ಡ್ರೆಸ್ ಗೊಬ್ಬೊಂದಿತ್ತೀನಿ ಓಕೆ ಹಾಕ್ಲಿಂದ್ರೆ ಮಲ್ಲ ಟೀಮ್ ಗೊಬ್ಬೊಡು ಆಸೆ ಇತ್ತು ಓಕೆ ಅಶ್ವಿನ್ ಇರ್ನ ಒಂಜಿ ಶೈಕ್ಷಣಿಕ ಬದುಕು ಅಥವಾ ಎಜುಕೇಶನ್ ಪನ್ಪುನ ಆ ಒಂಜಿ ಲೈಫ್ ಏಪಗ್ ಎಂಡ್ಗ್ ಪರ್ಪುಂಡು ಪಂಡ ಇರು ಯಾವನು ಅಂತ ಅವ್ರ ಏಪ ನಾನು 10th ಬಕ್ಕ ಡಿಪ್ಲೊಮಾ ಅಂತ ಎಸ್ KPT ಬೋದು ಓಕೆ ಬಕ್ಕ ಅವೇ ಬಕ್ಕ ಎಂಕ್ ಡಿಪ್ಲೊಮಾ ಎಂಕ್ ಓದ ನಾವು ಅಂತ ಪನ್ನ ಯಾ ನೆಕ್ ಮಸ್ತ್ ಡಿಪೆಂಡ್ ಕ್ರಿಕೆಟ್ ಮನಸ್ಸಿಗೆ ಏನೊಂದು ಎಸ್ ಮನಸ್ಸಿಗೆ ಒಂಜಿ ಕರೆ ಉಂಡು ಒಂಜಿ ಕರೆ ಉಂಡು ಹಲೋ ಹಲೋ ನಮಸ್ತೆ ಇರ್ನ ಪುದರ್ ಒಲ್ತೆ ಕರೆ ಮಲ್ತೊಂದುಲ್ಲ ಯಾ ನಂದನ್ ಕುಲ್ಶೇಖರ್ ಬಂದು ಎಸ್ ಪಾತಿರ್ಲಿ ನಂದನ್ ನಮ್ಮ ಇನಿತ ಪ್ರತಿಭೆಯ ಪ್ರತಿಹೆಜ್ಜೆ ಕಾರ್ಯಕ್ರಮ ನಮ್ಮ ಅಂಡರ್ ಆರ್ಮ್ ಕ್ರಿಕೆಟ್ ಕ್ಷೇತ್ರದ ಒಂದು ಅದ್ಭುತ ಪ್ರತಿಭೆ ನಮ್ಮೊಟ್ಟುಗುಳ್ಳೇರು ಅಶ್ವಿನ್ ರಾಜ್ ದಾದ ಅಶ್ವಿನ್ ಒಂಜಿ ಪ್ರಶ್ನೆಗೆ ಎಸ್ ಕೇನ್ಲಿ ಅಶ್ವಿನ್ ಇದು ಸಾಧಾರಣ ಎಂತ ಇದಕ್ಕ ಮ್ಯಾಚ್ ಸೋಪುನ ಮ್ಯಾಚ್ ವಿನ್ ಮಾಡ್ತಿದ್ದಾರೆ ಫಾರ್ ಎಕ್ಸಾಂಪಲ್ 18 ಬಾಲ್ 14 ಬೋರ್ಡ್ನಾಗ ಮ್ಯಾಚ್ ವಿನ್ ಮಾಡ್ತಿದ್ದಾರೆ 12 ಬಾಲ್ ಹೊರಮ ಬೋರ್ಡ್ನಾಗ ಮ್ಯಾಚ್ ವಿನ್ ಮಾಡ್ತಿದ್ದಾರೆ ಒಂಜೂರು 3 ರನ್ ಬೋರ್ಡ್ನಾಗ ಮ್ಯಾಚ್ ವಿನ್ ಮಾಡ್ತಿದ್ದಾರೆ ಇರ್ನ ಪ್ರಕಾರ ಇರ್ನ ಲೈಫ್ ನೆನಪು ಒಂಜಿ ಮ್ಯಾಚ್ ಒಂಜಿ ಪ್ರಶ್ನೆ ಓಕೆ ರತ್ನ ಪ್ರಶ್ನೆ ಇಂಚಿನ ಬಣ್ಣ ಈರ್ ಗೊಬ್ಬುನ ಒನ್ ಆಫ್ ದಿ ಬೆಸ್ಟ್ ಕ್ಯಾಪ್ಟನ್ ಯಾರು ಇದಕ್ಕೆ ಒಂದು ಬೆಸ್ಟ್ ಕ್ಯಾಪ್ಟನ್ ಸಪೋರ್ಟ್ ಕೊಡ್ತಿನ ಕ್ಯಾಪ್ಟನ್ ಯಾರು
ಓಕೆ ಬೊಕ್ಕ ಏನ್ ಗೊತ್ತುಂಡು ಇದು ಆನ್ಸರ್ ಕೊರ್ಪರ್ ಬಂಡ್ ಇರ್ನ ಪಿರೋಡ್ ಬೆಸ್ಟ್ ಕೀಪರ್ ಇದೆ ಒಂಜಿ ಪ್ರೋತ್ಸಾಹ ದಯಪಂಡ ಕೀಪರ್ ನ ರೋಲ್ ವೆರಿ ಇಂಪಾರ್ಟೆಂಟ್ ಉಪ್ಪುಂಡು ಇರ್ನಂಚಿನ ಬೌಲಿಂಗ್ ದಯಪಂಡ ಆಯ ಜಡ್ಜ್ಮೆಂಟ್ ಮಲ್ಪಡ ಅಪ್ಪುಂಡು ಆಯ ಬಾಲ್ ಮಿಸ್ ಮಲ್ಪನ ರನ್ ಮಿಸ್ ಆಪುಂಡು ಓಕೆ ಇರ್ನ ಬೆಸ್ಟ್ ಕೀಪರ್ ಬೊಕ್ಕ ಈರ್ನ ಈರ್ ಲಾಸ್ಟ್ ಟೈಮ್ ಪಂಡ್ಲೆಕ್ಕ ನ್ಯಾಚುರಲಿ ಈರ್ ಪಂಡೊಂದಿತ್ತಲ್ಲ ಒಂಜಿ ಪಂಡ್ಲೆ ದಯಪಂಡ ಮಸ್ತ್ ಜನ ಇಂಚಿನ ಸಪೋರ್ಟ್ ತಿಕ್ಕುಜಿ ಈರ್ನ ಅಮ್ಮ ಏಪಲ ನೈಟ್ ಉಪ್ಪುನಗಲ ಮ್ಯಾಚ್ ಒಂದು ಪೇರ್ ಪಂಡ ದಯಪಂಡ ಇಂಚಿನ ಅಂಡ್ರಾಮಗ್ ಬೋನಾಗ ಇಳ್ಳದ ನೆರಡೆ ಜಾಸ್ತಿ ತಿಕ್ಕುನಿ ಆ ವಿಷಯ ಒಂಜಿ ಪಂಡ್ಲೆ ಪಂಡೊಂಜಿ ಎನ್ನ ಕ್ವಶನ್ ಥ್ಯಾಂಕ್ ಯು. ಎಸ್ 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 ಖಂಡಿತ ಸರ್ ಧನ್ಯವಾದ. ಒಂಜಿ ಪ್ರಶ್ನೆಗೆ ಏನು ಪಂಡದ ರಡ್ ಮೂಜಿ ಪ್ರಶ್ನೆ ನೀರ್ನೆ ತುರ್ದಿತ್ತೀರಿ ಒಂದೇ ಪೂರ ಈ ರೀತಿ ಉತ್ತರ ಕೊರೋಡ ಆರ್ ಪನ್ಲಕ್ಕನೆ ಕಮ್ಮಿ ರನ್ ಉಂತದೆ ಪಂಡೊಂಜಿ ನಮ್ಮ 1 ಲಕ್ಷದ ಮ್ಯಾಚ್ ಇತ್ತು ಕೃಷ್ಣಪುರ ಪ್ಯಾರಡೈಸ್ ಗ್ರೌಂಡ್ ಓಕೆ ಒಂಜಿ ಓಡ್ 3 ರನ್ ಹೊಡಿತು ನಕ್ಲಿ ಓಕೆ ಅಗೇನ್ಸ್ಟ್ ಇನ್ ಬಕ್ಲಿ ಸೆಮಿಫೈನಲ್ ಮ್ಯಾಚ್ ಇಡಿ ಓಕೆ ಓಕೆ ಅವೇ ನಾನು ಉಂತದೆ ಒಂಜಿ ವರ್ಡ್ ಮೂಜಿ ರನ್ ಖಾಲಿ ಮೂಜಿ ರನ್ 3 ರನ್ ಆಜ್ ಬಾಲ್ 3 ರನ್ ದೆಪ್ಪು ನಕ್ಲಿ ಓಕೆ ಈ ಬೌಲರ್ ಅಪ್ಪ ಯಾನ್ ಬೌಲರ್ ಉಂತದಾರ್ ಉಂತದೆ ಅವನ್ ಗೆಲ್ಪದ ಟೀಮ್ ಉಂಟು ರೈಟ್ ಅವೊಂಜಿ ಬಕ್ಕೊಂಜಿ ಬೆಸ್ಟ್ ಕ್ಯಾಪ್ಟನ್ ಪಂಡ ಎನ್ ಲೆಕ್ಕ ಡಸ್ಮಾಲ್ ಪಂದ ಹೆಂಗ್ ಫ್ರೆಂಡ್ಸ್ ಶುರುವಾದ ಎಸ್ ಐನ ಬಗ್ಗೆ ಪಾತಿರ್ಗ ಒಂಜಿ ಕರೆ ಉಂಟು ಸರ್. ಹಲೋ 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 ನಮಸ್ತೆ ಇರ್ನ ಪುದರ್ ಒಲ್ತೆ ಕರೆ ಮಲ್ತೊಂದುಲ್ಲ ഞാൻ കരൺ പന്ത് കുട്ലർ ಖಂಡಿತ ಪಾತಿರ್ಲಿ ಈ ಸಂದರ್ಭ ನಮ್ಮೊಟ್ಟಿಗೆ ಅಶ್ವಿನ್ ರಾಜುಲ್ಲೇರ್ ಅಶ್ವಿನ್ ರಾಜ್ ಕೂರ್ಲೆಗೆ ಎಸ್ ಪಾತಿರ್ಲಿ ಸರ್ ಒಟ್ಟುಗುಲೇರ್ ಕಾರ್ಯಕ್ರಮ ಪರ್ನೆಗಣ್ಣ ಅಶ್ವಿನ್ ಅಣ್ಣ ನಮಸ್ತೆ. ನಮಸ್ತೆ ನಮಸ್ತೆ ಎಂಚ ಒಂದು ಇದು ಅಲ್ಪ ಕುಲ್ದುಪುನಾಗ ಮಸ್ತ್ ನರ್ವಸ್ನೆಸ್ ಒಂದುಂಡು ಅಲ್ಪ ನಾಂಡ ನಮ್ಮ ಸಪೋರ್ಟ್ ಇವತ್ತು ಪಾತಿರೋದಿಲ್ಲ ಗೊತ್ತಾ ಒಂದಿಚ್ಚಿ ಅಂದೆ ಓಕೆ ಪಾತಿರ್ಲಿ ಸರ್ ದಾದ ಪನ್ಪರ್ ಅಶ್ವಿನ್ ರಾಜ್ನ ಪ್ರತಿಭೆದ ಬಗ್ಗೆ ಅರ್ನೊಂಜಿ ಟ್ಯಾಲೆಂಟ್ ಬಗ್ಗೆ ದಾದ ಪನ್ಪರ್ ಇರು ಅಶ್ವಿನ್ ರಾಜ್ನ ಬಗ್ಗೆ ಪನ್ಪುನಂಚಿನ ಪಂಡ ಆರ್ ಇಡೀ ಫೇಮಸ್ ಆದ್ ಗೊತ್ತೇರಿ. ಓಕೆ ಕುಡ್ಲಡಂತೂ ಯಾರನ ಬಗ್ಗೆ ಅಂಡ್ರಮ್ ಕ್ರಿಕೆಟ್ ಪನ್ಪುಲಗದ ಅಲಜ್ಜಿ ಓಕೆ ಟಾಪ್ ನಂಬರ್ 1 ಪ್ಲೇಯರ್ ರೈಟ್ ಅಂಚಂಡ ಆರೆಗ್ ದಾದ ವಿಶ್ಮನ್ ಪೋರ್ ಇರು ಆರ್ ನನವಾತಂಜಿ ಒಂದ್ ವರ್ಷ ಒಂಜಿ ಶೋಕುಡು ಗೊಬ್ಬಾಡಿ ಎಸ್ ಬೈಕಾರ್ ಒಂಜಿ ಗಟ್ಟಿ ಕೊರ್ದು ಓಕೆ ಅಂಚ ಬೊಕ ಅಶ್ವಿನ್ ಎರಡು ಒಂಜಿ ಕ್ವಶನ್ ಉಂಡು. ಎಸ್ ಕೇನ್ಲಿ ಸರ್ ಅಶ್ವಿನ್ ಅಣ್ಣ ಅಲ್ಲೇ ಈರೊಂಜಿ ಮೆಮೊರೇಬಲ್ ಒಂಜಿ ಅಂಡರ್ ಕ್ರಿಕೆಟ್ ಟೂರ್ನಮೆಂಟ್ ಒಂಜಿ ಮೆಮೊರೇಬಲ್ ಆಯ್ನ ಓ ಮ್ಯಾಚ್ ಪನ್ಪಾರು ಓ ಮ್ಯಾಚ್ ಇಂದ ಪನ್ಪರ್ ಇರ್ನ ಮೆಮೊರೇಬಲ್ ಮ್ಯಾಚ್ ಓ ಇರ್ನ ಲೈಫ್ ಇಡು ರೈಟ್ ಸರ್ ಐಕ್ ಆನ್ಸರ್ ಕೊರ್ಪೇರು ಧನ್ಯವಾದ ಸರ್ ಕರೆ ಮಲ್ತಿನೇಕ್ ಓಕೆ ಎಸ್ ಕಾರ್ಯಕ್ರಮ ತಗೊಂಡಿ ರೈಟ್ ಇರ್ನ ಮೆಮೊರೇಬಲ್ ಮ್ಯಾಚ್ ಮೆಮೊರೇಬಲ್ ಮ್ಯಾಚ್ ಪಂಡ ಉರುವಾಡು ಒಂಜಿ ವೈದ್ಯ ಅಂತ ಟೀಮ್ ಇರ್ತೇನೆ 30 ಓವರ್ಸ್ ಮ್ಯಾಚ್ 180 ಬಾಲ್ಡ್ ಅಕ್ಲೆಗ್ 38 ರನ್ ತಂದೆಪ್ಪಾರೆ. ಓಕೆ ಸೊ ಅಕ್ಕು 25 ಆಲ್ ಔಟ್ ಅಕ್ಕಳು 25 ಆಲ್ ಔಟ್ ಅಗೇನ್ಸ್ಟ್ ಅಕ್ಳು ಓಕೆ ಅವೇನು ನನ್ನ ಲೈಫ್ ಮೆಮೊರೇಬಲ್ ಮೂಮೆಂಟ್. ಓಕೆ ಅವು ಎಂಚ ಸಾಧ್ಯ ಆಪುಂಡು ಸರ್ ಆತ್ ವಿಕೆಟ್ಸ್ ದೆಪ್ಪುಡು ಅವು ಆತ್ ಈಸಿ ಉಂಡು ಪಂಡ 30 ಓವರ್ಸ್ ಪಂಡ ಗೇಮ್ ಅಂಚೆ ಸರ್ ದಯಪಂಡ 116 ಚೇಂಜ್ ಮಲ್ಪೇರು ಈ ಲೋ ಸ್ಕೋರ್ ಉಂಡ ತೇಪ ಲೋ ಸ್ಕೋರ್ ಗೇಮ್ ಅಂಚನೆ ಉಪ್ಪು ಓಕೆ ಅವೇನು ಮೆಮೊರೇಬಲ್ ಮಸ್ಟ್. ಓಕೆ ದಾಯಿರೆಗ್ ಆತ್ತೊಂಜಿ ಸ್ಪೆಷಲ್ ಆದ್ ಒರಿಪುಂಡು ಕೇವಲ ಅವೊಂಜಿ ಅಂಚ ಆತನಂದು ಮಾತ್ರನ ಆತ್ ಜಂಗ್ಲ ಹಠಡಿತ್ತೆಂಗ್ಲ ಉಂತೋಡ್ ಮಮ್ಮಿ ಹಠೆತ್ನೆಂಗಲ್ಡ ಆ ಸ್ಕೋರ್ ಉಂತಾಡು ನಮ್ಮ ನಕ್ಲು ಉಂತಾದೇರು 35 ಸ್ಕೋರ್ ನಮ್ಮ ಅಕ್ಲೇನು ಉಂತಾದ ಅನ್ಪಿನ. ಓಕೆ ಓಕೆ ಇರ್ನ ಮಿತ್ತ ಅವಾಗ ಪ್ರೆಷರ್ ಇಜ್ಜಂಡ ಪಂಡ ಉಂತ ಒಡ್ಡೆ ಎತ್ತನೆ ವಾರಿತದ ಪ್ರೆಷರ್ ಇತ್ತನ ಸಂದರ್ಭ ಇರ ಪಂಡ ಅಪ್ಪಗೆ ಎಂಕಲ್ ಪಂಡ ಯಾನ್ ಕೂಡ ಜುಬೇರ್ ಪಂದಲ್ಲ 2 ಜನ ಬೌಲರ್ ನಕುಲು ನೆಕ್ಕುಲ್ 4 ವಿಕೆಟ್ ದೆಪ್ಪೋಡೆ ಪಂದ್ ಓಕೆ ನೆಕ್ಕುಲ್ ವಿಕೆಟ್ ದೆಪ್ಪೋಡೆ ಪಂದ್ ಎಂಕಲ್ ದೈದ ಮ್ಯಾಚ್. ಓಕೆ ಓಕೆ ರೈಟ್ ಸೊ ಅವೊಂಜಿ ಮಸ್ತ್ ಮೆಮೊರೇಬಲ್ ಅಂಡ್ ಇರ್ ಪನೊಂತಾರ ಬೆಸ್ಟ್ ಕ್ಯಾಪ್ಟನ್ ಇರ್ನ ಲೈಫ್ ಅವು ಎನ್ನ ಟೀಮ್ ದಾನೆ ಎಂಕಲ್ 10 ವರ್ಷ ಗೊಬ್ಬೊಂದು ಲೆಂಗ್ ಫ್ರೆಂಡ್ಸ್ ಶುರುವಾಡು ಓಕೆ ಅಜ್ಮಾಲ್ ಪಂದ್ ಬಂಟೋಳ್ದಾರ್ ಓಕೆ ಎಡ್ಡ ಕ್ಯಾಪ್ಟನ್ ದಾದ ಕ್ವಾಲಿಟೀಸ್ ತೂದು ಇರು ಆರೊಂಜಿ ಬೆಸ್ಟ್ ಕ್ಯಾಪ್ಟನ್ ಅಂತ ಅನ್ಪಾರ ಪಂಡ ಬ್ಯಾಟ್ಸ್ಮನ್ ರೀಡ್ ಮಲ್ಪೆ ಗೊಬ್ಬನಾಗ ಈ ಬ್ಯಾಟ್ಸ್ಮನ್ ಎಡೆಗೆ ಗೊಬ್ಬೆ ಪಂಡ ಟ್ಯಾಲೆಂಟೆಡ್ ಐ ಆಲ್ರೆಡಿ ಓಕೆ ಒಂದದುಪ್ಪೆ ಆ ಬ್ಯಾಟ್ಸ್ಮನ್ ಎಡೆಗೆ ಹಾಕುವೆ ಈ ಬ್ಯಾಟ್ಸ್ಮನ್ ಮೇನೆ ಬಾಲ್ ಪಾಡೋಡು ಫೀಲ್ಡಿಂಗ್ ಅಂಚಾನೆ ಅಲ್ಪ ಉಂಟು ಲೆಂಟೆ ಉಂಟು ಅಂಚಾನೆ ಓಕೆ ಓಕೆ ಆ ಕ್ವಾಲಿಟಿ ಎಸ್ ಆ ಒಂಜಿ ಕ್ವಾಲಿಟಿ ಉಂಡು ಅತ್ತ ಅರೆಗ ಆ ಒಂಜಿ ಕೆಪಾಸಿಟಿ ಉಂಟು ಅಂಚ ಅದು ಇರ್ ಪನೊಂದುಲ ಇರ್ನ ಲೈಫ್ ಇಡ್ತು ಇನ್ನಂಚಿನ ಒಂಜಿ ಬೆಸ್ಟ್ ಕ್ಯಾಪ್ಟನ್ ಅಂದ್ ಓಕೆ ಇರೆಗ್ ಒಂಜಿ ಇರ್ನಂಚಿನ ಬೌಲರ್ಗ್ ಯಾಕಡೆ ಒಂಜಿ ಪ್ರಶ್ನೆ ಬರ್ತದೆ ಇರ್ನಂಚಿನ ಒಂಜಿ ಅದ್ಭುತವೈನಂಚಿನ ಬೌಲರ್ಗ್ ಒಂಜಿ ಎಡ್ಡ ಕೀಪರ್ ಇತ್ತಿನ ಮಾತ್ರ ಅವಳು ಎಡ್ಡ ರಿಸಲ್ಟ್ ದೆಪ್ಪರೆ ಸಾಧ್ಯ ಅಂತ ಇರು ಏತೆಡ್ಡೆ ಬಾಲ್ ರೀಚ್ ಮನ್ಪಲ್ನ ಅಲ್ಪ ಕೀಪರ್ ಒಂಜಿ ಪರ್ಫಾರ್ಮೆನ್ಸ್ ಬೋರ್ಡ್ ಆಪು ಸೈನ ಬಗ್ಗೆ ಪ್ರಶ್ನೆ ಉಂಡ ಅಂಡ ಒಂಜಿ ಕರೆ ಉಂಡು. ಹಲೋ ಹಲೋ ನಮಸ್ತೆ ಇರ್ನ ಪುದರ್ ಒಲ್ತ ಕರೆ ಮಲ್ತೊಂದುಲ್ಲ ಯಾನು ಪಾಂಡೇಶ್ವರ ಶೈನಿ ಪಂದ್ ಓಕೆ
ಪಾತಿರ್ಲಿ ನಮ್ಮ ಕಾರ್ಯಕ್ರಮ ಅಡಿನ ಅಶ್ವಿನ್ ರಾಜುಲ್ಲೇರು. ಹಲೋ ತಮನ್. ಎಸ್ ಅಲ್ಲೇ ನನ್ನ ಕಸಿನ್. ಓಕೆ ಇರ್ನ ಪುದರ್ಕೆ ಏನಾಗನೆ ಅಶ್ವಿನ್ ಮೋನೆಡ್ ಒಂಚೂರು ತೆಲಿಕೆ ಬತ್ತನು ಫಂಕ್ಷನ್ ಆಕ್ಚುಲಿ ಮಮ್ಮಿ ಫಂಡ್ ನಿನ್ನ ಸ್ವಲ್ಪ ಖುಷಿ ಒಂದುಂಡು. ಫಸ್ಟ್ ಆಫ್ ಆಲ್ ಎಂಚನೆ ಫ್ಯೂಚರ್ ಎಂಚನೆ ನಿನ್ನ ಪುದರ್ ನಲ್ಲ ಮಿಟ್ಟು ಒಂದು ಪಡ ಅರೆ ಖುಷಿ ಪಾತ್ರ ಒಂದಿಜ್ಜಿ ಎಕ್ಸಾಕ್ಟ್ಲಿ ಅಂದಂದ ಬಕ ಮಮ್ಮಿ ಜೋರ್ ಇಜ್ಜರ್. ಆಕ್ಚುಲಿ ಮಮ್ಮಿ ಮಸ್ತ್ ಪಾಪ ಏನ ಮಸ್ತ್ ಸಪೋರ್ಟ್ ಮಾಡ್ತೀರ ಈಗ. ಓಕೆ ಓಕೆ ನಾನು ಅಂಚ ಪನ್ನ ಹತ್ತು ಜೋರ್ ಪನ್ನ ಹತ್ತು ಎಲ್ಲಿ ಪನ್ನ ಪನ್ಯ ಜೋರ್ ಪನ್ನ ಹತ್ತು ಸೈ ನಾವು ವಿಷಯ ಗೊತ್ತಾನ ಜೋರ್ ಪನ್ನ ಮಂಗ ಗೊತ್ತಾಂಡ್ ಯಾನ ತೆನಿಚ ಪನ್ನಿ ಅನ್ಬಿಟ್ಟರೆ ಮಮ್ಮಿ ಪನ್ನಿ ಲೈಕ್ ಸಪೋರ್ಟ್ ಯಾರು ಉಳ್ಳೇರ್ ಪನ್ನತ. ಓಕೆ ಮಾ ಸರಿ ಸರಿ ಓಕೆ ಆಲ್ ದಿ ಬೆಸ್ಟ್. ಓಕೆ ಥ್ಯಾಂಕ್ ಯು ಸೊ ಮಚ್. ಬಾರಿ ಒಂಜಿ ಖುಷಿಟ್ ಪಾತಿರ್ ದಾಯಬನಗ ಅಶ್ವಿನ್ ಈ ಒಂಜಿ ವೇದಿಕೆ ತೂಂಡು ಪನ್ಪುನ ಒಂಜಿ ಏತೋ ಜನತ ಕನ ಇಪ್ಪು ಅತನ ಅಕಲ ಆಸೆ ಇಪ್ಪು ಅಶ್ವಿನ್ ಈತೊಂಜಿ ಎಡ್ಡೆ ಪರ್ಫಾರ್ಮರ್ ಸಾರಣಿ ಈ ವೇದಿಕೆ ತೋಡು ಎಸ್ ಏನ ಕಡೆಗೆ ಏನು ಅಂತ ಒಂಜಿ ಎಡ್ಡೆ ಕೀಪರ್ ಬೋರ್ಡು ಇಂಚಿನ ಬೌಲರ್ಗೆ ಇರ್ನ ಲೈಫ್ ತಿಕ್ಕಿನಂಚಿನ ಬೆಸ್ಟ್ ಕೀಪರ್ ಇರ್ ಎನ್ನ ಎಲ್ಲೇ ಜೀವನ ಬತ್ತದ ಎಂಕಲ ಟೀಮ್ ಅಶ್ವಿನ್ ಬಂದಿತ್ತೇರ್. ಓಕೆ ಇರ್ನೇ ಪುದರ್ ಎಲ್ಲ ಅಶ್ವಿನ್ ಓಕೆ ಎನ್ನೆಡ್ದ 5 days 6 days ಇಲ್ಲೇ ಎನ್ನೆಡ್ದು. ಓಕೆ ಓಕೆ ಎಲ್ಲೆಡಿಂಚ ಒಟ್ಟಿಗೆ ಇತ್ತು ನಾಕು ಎಂಕಲು ಓ ಟರ್ನ್ ಪಾಡ್ಲ ಐ ಬಾಲ್ ಪತ್ತು ಏನು ಓ ಆಕ್ಷನ್ ಬಾಲ್ ಪಣ್ಣ ಐ ಬಾಲ್ ಪತ್ತು ಅಪ್ಪದ ಎನ್ನ ಎಂಗ್ಳು ಕೌಂಟಿಗೆ ಒಬ್ಬನಾಗದ ಎನ್ನ ಟಾಪ್ ಕೀಪರ್ ಓಕೆ ಎಂಚ ಬಾಲ್ ಪತ್ತಲ್ಲ ಸ್ಟೆಮ್ ಮಲ್ ಎಂಚಿಂದ ಕೀಪರ್ ಐ ಬಕ್ಕ ಅವು ಎಜ್ ಬುಡ್ದು ಏನು ಓಪನ್ ಬತ್ತಿ ಬಕ್ಕ ಎಂಕಲ ಟೀಮ್ ಎಂಗ್ ಫ್ರೆಂಡ್ಸ್ ಫವರ್ಸ್ ಬಂದ್ ಓಕೆ ಅರ್ಥ ಜುಬೈಲ್ ಪೋಯರು ಓಕೆ ಇತ್ತದ ನಂಬರ್ 1 ಕೀಪರ್ ಎನ್ನ ಪತ್ತನ ಬಣ್ಣ ಒಂಜೆ ಮನ್ಸೂರ್ ಪಂದ್ ಎಂಗ್ ಫ್ರೆಂಡ್ಸ್ ಸುರುವ ಓಕೆ ದೇಪನ ನಂಬರ್ 1 ಕೀಪರ್ ಉಡ್ಲಾಡಿ ನಂಬರ್ 1 ಕೀಪರ್ ಮನ್ಸೂರ್ ಒಂಜಿ ಕರೆ ಉಂಡು ಸರ್ ಕರೆ ಕಟ್ಟಾಂಡು ಮನ್ಸೂರ್ ಅಂಚಿನ ಕೀಪರ್ ನಕ್ಲಿ ಇಪ್ಪುನಾಗ ಇರ್ನ ಉಲೈಪುನ ಅಂಚಿನ ಜೋಶೆ ಬೇತೆ ಇಪ್ಪುನ ದೇಪಂಡ ಕರೆ ಉಂಡು ಸರ್. ಹಲೋ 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 ನಮಸ್ತೆ ಇರ್ನ ಪುದರ್ ಒಲ್ಪರ್ದ ಕರೆ ಮಲ್ತುಂದುಲ್ಲಾರ. ಹಲೋ ಹಲೋ ನಮಸ್ತೆ ಸರ್ ಇರ್ನ ಪುದರ್ ಒಲ್ಪರ್ದ ಕರೆ ಮಲ್ತುಂದುಲ್ಲಾರ. ಹಲೋ ಹಲೋ ಕರೆ ಕಟ್ಟಾಂಡು ಬೊಕ್ಕ ಕೂಡ ಪ್ರಯತ್ನ ಮಲ್ಪೊಲಿ ಮನ್ಸೂರ್ ಪಂಡರ್ ಅದ್ಭುತವಾದ ಕುಡ್ಲಡೆ ಒಂಜಿ ನಂಬರ್ 1 ಕೀಪರ್. ಸೊ ಇರೆಗ ಅರ್ಡ ಆತೊಂಜಿ ಇಷ್ಟ ಆವೋಡಾಂಡ ಅರ್ಡ ಆ ರೀತಿದನೆ ಕೀಪಿಂಗ್ ಮನ್ಪುನಂಚಿನ ಕ್ವಾಲಿಟೀಸ್ ಬೋರ್ಡ್ ದಾಪಣ್ಣ ಕೀಪರ್ ಆಯ್ನಾರು ಅರೆ ಫುಲ್ ತೋಜನ್ ಗೊತ್ತಾನ ಸರ್ಕಲ್ ಓಕೆ ಓಲ್ ಫೀಲ್ಡರ್ ಉಪ್ಪೇರು ಬಕ್ಕ ಒಂಜಿ ಸಪೋರ್ಟಿವ್ ಅದು ಉಪ್ಪೇರು ಮೇನ್ ಕೀಪರ್ ಒಂಡ ಸಪೋರ್ಟ್ ಅದು ಪಡ್ ಬೌಲರ್ಗೆ ಓಕೆ ಬತ್ ಇಂಚ ಬಾಲ್ ಪಾಡ್ಲಿ ಅಂಚ ಪಾಡ್ಲಿ ಅವು ಪೂರ ಮನ್ಸು ಉಂಡು ಬಕ್ಕ ಮಸ್ತ್ ಸ್ಪಿರಿಟ್ ಪರ್ಸನ್ ಓಕೆ ನಮ್ಮ ಟೀಮ್ ಇನ್ನೊಂದು ಹಠ ಉಪ್ಪುಂಡು ಅಪ್ಪ ಎಂಗ್ಲೆಗ್ ಒಂಜಿ ಓಪ್ಸ್ ಬರ್ಪುಂಡು ಬಾಲ್ ಫಾರ್ವರ್ಡ್ ಪನ್ಪಿನ ಆಲ್ಮೋಸ್ಟ್ ಜಾಸ್ತಿ ಕೀಪರ್ನ ಜೋಶದ ಮಿತಿ ಡಿಪೆಂಡ್ ಆದ ಕ್ರಿಕೆಟ್ ಇಜ್ಜಿ ಅವು ಆಲ್ಮೋಸ್ಟ್ ಪಂಡ ನಮ್ಮ 11 ಜನ ಲೈಕ್ ಸಪೋರ್ಟ್ ಅದು ಉಪ್ಪೋಡು ಅಂಡ್ ಕೀಪರ್ ಇಂಚ ಬಂಡ ಕೀಪರ್ ಬಾಲ್ ಪಂಡ ಎಂಕರೇಜ್ ಮಾಡ್ದು ಉಪ್ಪೇರು ಗೊತ್ತಾಂಡೆ ಕೀಪಿಂಗ್ ಅಂತ ಅವು ನಮಕ್ ಮೇನ್ ಬೋರ್ಡ್ ಅಪ್ಪ ನಮ್ಮ ಬೌಲಿಂಗ್ ತನ್ನಾತಿಯ ಬಾಲ್ ಬೋರ್ ಓಕೆ ಸಪೋರ್ಟಿವ್ ಆತು ಉಪ್ಪೇರು ಓಕೆ ಟೀಮ್ ನಕ್ಲ ಡಿಪೆಂಡ್ ಅಪ್ಪ ಮಗ. ಎಸ್ ಎಸ್ ಖಂಡಿತ ಅಂಚಿನ ಅದ್ಭುತವಾದ ಅಂಚಿನ ಕೀಪರ್ಸ್ ಪುರೇರೆ ತಿಕ್ಕದಿರೋ ಪನ್ಪನ ಎಂಕ್ಲೆಗ್ಲ ಖುಷಿತ ವಿಚಾರ ಒಂಜಿ ಕರೆ ಉಂಡು ಸರ್. ಹಲೋ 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 ನಮಸ್ತೆ ಇರ್ನ ಪುದರ್ ಒಲ್ಪರ್ದ ಕರೆ ಮಲ್ತುಂದುಲ್ಲಾರ. ಎಂಗ್ಲ ಕುಡ್ಲರ್ ತುಂಬ ಪಾತಿರಂದಿಲ್ಲ. ಓಕೆ ಇರ್ನ ಪುದರ್ ಸರ್ ಸಂತೋಷ್ ಪಾತಿರ್ಲಿ ಸಂತೋಷ್ ನಮ್ಮ ಕಾರ್ಯಕ್ರಮ ಅಡಿನಿ ಅಶ್ವಿನ್ ರಾಜುಲ್ಲೇರಿ ಒಂದು ಒಂಜಿ ಕುಡ್ಲದ ನಂಚಿನ ಒಂಜಿ ಎಡ್ಡೆ ಪ್ಲೇಯರ್ ಓಕೆ ಅಶ್ವಿನ್ ನಲ್ಲಾತ್ ಇಂಪ್ರೂವ್ ಆವಡು ಅಂದ ಸ್ಟಾರ್ಟಿಂಗ್ ಇರ್ದಾರ ಮಂಗಲ್ ದೇವ್ ಗೊಬ್ಬೊಂದಿತ್ತೇರು ಓಕೆ ಹೆಂಗ್ ಫ್ರೆಂಡ್ಸ್ ಗೊಬ್ಬೊಂದುಲ್ಲೇರು ಎಡ್ಡೆ ಪ್ಲೇಯರ್ ಓಕೆ ಟೀಮ್ ಎಡ್ಡೆ ಎಫರ್ಟ್ ಮಾಡ್ಬೇರು ಖಂಡಿತ ಅಶ್ವಿನ್. ಥ್ಯಾಂಕ್ ಯು ಸೊ ಮಚ್. ಓಕೆ ಓಕೆ ಇದಕ್ಕೆಲ್ಲ ಪೂರೆಲ್ಲ ಸಹಕಾರ ಇತ್ತನ ನಲ್ಲಲಾತ ಸಾಧನೆ ಒಂದು ಎಡ್ಡೆ ಪ್ಲೇಯರ್ ಒಂಜಿ ಕುಡ್ಲ ವಿನಂಚಿನ ಎಡ್ಡೆ ಬೌಲರ್. ಎಸ್ ಎಸ್ ಓಕೆ ಆಲ್ ದಿ ಬೆಸ್ಟ್ ಅಶ್ವಿನ್. ಥ್ಯಾಂಕ್ ಯು ಧನ್ಯವಾದ ಸರ್ ಕರೆ ಮಲ್ತೀನಿ. ಈ ನಡುಪಿ ಅನಕ್ಕೆ ಏನೋಡು ಈರು ಕ್ರಿಕೆಟ್ ಕ್ಷೇತ್ರಗ ಪಜ್ಜೆ ದೀಪರು ಪಜ್ಜೆ ದೀನಗನ ಇರಿಗೆ ಯಶಸ್ಸು ತಿಕ್ಕೊಂದು ಇತ್ತಂಡ ಅತರ ಅಪಗ ಇರಗ್ ಇರು ಸೋತೊಂದು ಅತನ ಸಕ್ಸಸ್ ಕೈ ತತ್ತೊಂದು ಇತ್ತನಂಚಿನ ಸಂದರ್ಭನೇ ಇತ್ತನ ಸುರು ಮನ್ನ ಮತ್ತೆ ಸೋತೊಂಬರಂತ ಓಕೆ ಈ ಕ್ವಾರ್ಟರ್ ಫಸ್ಟ್ ಗೊಬ್ಬುದು ಈ ಕಾಂಡನ ಸೆಮಿಫೈನಲ್ ಸೋಪುನು ಓಕೆ ಅಣ್ಣ ಅಪ್ಪಗ ಎಂಕ್ಲು ಎಂಗೇಜ್ ಆಯ್ತು ಪೂರ ಎಲ್ಲ ಓಕೆ ಒಂಜಿ ಏಜ್ ಎಂಕ್ಲು ಒಪ್ಪುಂಡು ಅಣ್ಣ ಕಲ್ತು ಬತ್ತೆ ಎಂಗ್ ಗೊಬ್ಬರ. ಎಸ್ ರೈಟ್ ಒಂಜಿ ಕರೆ ಉಂಡು ಸರ್. ಹಲೋ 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 ಸ್ಪಂದನ ನಮಸ್ತೆ ನಮಸ್ತೆ ಸರ್ ಇರ್ನ ಪುದರ್ ಒಲ್ಪರ್ದ ಕರೆ ಮಲ್ತೊಂದುಲ್ಲಾರ. ಯಾನ್ ಚೇಳ ಸಂಜೀವ ಚೇಳಾರ್ ಪಂದೆ ಸಂಜೀವ ಚೇಳಾರ್ ಓಕೆ ಖಂಡಿತ ಪಾತೆರಡು ಸರ್ ಈ ಸಂದರ್ಭ ನಮ್ಮೊಟ್ಟಿಗೆ ಅಶ್ವಿನ್ ರಾಜುಲ್ಲೇರು ಅನ್ನಂದೆ ಎಲ್ಲ ಒಂಜಿ ಕ್ವಶನ್ ಓಕೆ ಏರೆಗ ಅಶ್ವಿನ್
ಅಶ್ವಿನ್ ಅಂದೆ ಅಲ್ಲ ಸರ್ ಆರೆ ಇಂದು ಪ್ರತಿಭೆಗೆ ಇಂದು ಬಾರಿ ಖುಷಿ ಆಂಡ್ ಎಂಗಳಿಗೆ ಓಕೆ ಇಟ್ಟು ಆರೆ ಓವರ್ ಆರ್ಮ್ಗೆ ದಯಕ್ಕೆ ಟ್ರೈ ಮಾಡ್ತಿದ್ದೀರಿ ಪಣದು ಖಂಡಿತ ಸರ್ ಒಂದು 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 ಪೂರರ್ನಲ್ಲ ಪ್ರಶ್ನೆ ಹಾ ಎಸ್ ಒಂದಕ್ಕೆ ಆರ್ ಆನ್ಸರ್ ಕೊರ್ಪೇರು ಸರ್ ಇರೊಂಜಿ ಬೆಸ್ಟ್ ವಿಶಸ್ ಅಂಚೆನೆ ಇರೊಂಜಿ ಶುಭ ಹಾರೈಕೆ ಅರ್ನ ಮಿತ್ ಇಪ್ಪಡಿ ಅನ ನೆಕ್ಸ್ಟ್ ಗೈನೆ ಏನಾರ ಬೈದೆ ಸೊ ಕಾರ್ಯಕ್ರಮ ತೂಂದಿಪ್ಲೆ ಸರ್ ಎಸ್ ಓಕೆ ಥ್ಯಾಂಕ್ ಯು ಒಂದು ಒಂಜಿ ಪ್ರಶ್ನೆ ಅಶ್ವಿನ್ ದಯಪನಗ ಯಾನ್ ಕೇವಲ ಯಾನೂರಿ ಮೂಲ ಕುಲೊಂದು ಈ ಪ್ರಶ್ನೆನ ಕೇನೊಂದಿಜ್ಜಿ ಇರ್ನ ಪರ್ಫಾರ್ಮೆನ್ಸ್ನ ಅತನ ಇರ್ನೊಟ್ಟು ಗೊಬ್ಬೊಂದಿತ್ತಿನ ಕ್ಲಾದಿಪ್ಪು ಪೂರೆಲ್ಲ ಒಂಜಿ ಪ್ರಶ್ನೆ ಎದುರು ದೀದಿಪ್ಪೇರು ಅಶ್ವಿನ್ ದಾಯೆ ಓವರ್ ಆರ್ಮಗ್ ಟ್ರೈ ಮಂತಿಜೇರು ಅಂಡರ್ ಆರ್ಮಡೆ ಉಳ್ಳಿರತ್ತ ದಾಯಗೋಸ್ಕರ ಟ್ರೈ ಮಲ್ತಿಜೇರು ದಯಪಂಡ ಇಂಕಾಲ ನೆರೆಕಾರೆಡ್ ಫಸ್ಟ್ ಇಂಚಂಗಳು ಮಲ್ಲಕ್ಲಿಂತ ತೂತಿ ಅಂಡ್ರೆಂ ಗೊಬ್ಬರನಿ ಓಕೆ ಓರೆಂ ಗೊಬ್ಬರ ತೂತು ಜಂಕುಲು ಸೊ ಇಂಗ್ಲು ಅಕ್ಕಲ ಪಿರ ಅವಡೆ ಪೋಯಾತೆ ಬಕ್ಕ ಫಸ್ಟ್ ಆಫ್ ಆಲ್ ಆಂಡ ಲೈಫ್ ಒಂಜಿ ಟರ್ನಿಂಗ್ ಪಾಯಿಂಟ್ ಇತ್ತುದು ಪಂಡ ಇರಿಗೆ ಟರ್ನ್ ದೆತೊಂದೊಲಿ ಒಂಜಿ ಸಂದರ್ಭ ದಾಯ ದೆತೊಂದಿಜೇರು ಅಪ್ಪ ಗಿಲ್ಲಡು ಮಮ್ಮಿ ಡ್ಯಾಡಿ ಹಾಕಲ್ ನಾವು ಅದನ್ನ ಗೊತ್ತಿಜ್ಜಿ ಮಮ್ಮಿಗೆ ಇಷ್ಟೇ ಎತ್ತೆ ಮಸ್ತ್ ಏನೊಂಜಿ ಸ್ಟಿಚ್ ಬಾಲ್ ಫಾರ್ವರ್ಡ್ ಪನ್ಪಿ ಅಂಚ ಆಸೆ ಎತ್ತೇನು ಓಕೆ ಬುಕ್ಕ ಅದನ್ನ ಗೊತ್ತಿಜ್ಜಿ ಅವು ಎಂಗ್ಲಿಗೆ ಒಂದು ಎಟ್ಟೆನೆ ಕುಡ್ಲಾಡಿ ಎಪ್ಪಡು ಪನ್ಪಿ ಅಂಚಿನ ಒಂದು ದೇವ್ರ ಅಂಚನೆ ಬಗೆತಿರಂದು ಅನ್ಪಾರ ಕುಡ್ಲಾಡಿ ಪುದ್ರ ಮಲ್ಪಲೆ ಅತ್ ಈರ್ ಟ್ರೈ ಪಂಡ ಇರೆಗಿಜ್ಜಾಂಡ ಪಂಡ ಯಾನೊಂಜಿ ಆಸೆ ಎತ್ತೇನು ಸರ್ ಅವು ಬಕ್ಕ ನಮ್ಮ ಅಂಡೇಮ್ ಡಿಪೆಂಡ್ ಅದು ಪೋಯಾತೆ ಸ್ಟಿಚ್ ಬಾಲ್ ಗೊಬ್ಬರ ಬಾರಿ ಆಸೆ ಎತ್ತೇನು ಓಕೆ ಅವು ಅಂಚಿನ ಇತ್ತೆ ಗೊರೋರ ಫೀಲ್ ಆಪುಜೇರಿಗೆ ಯಾನೊಂಜಿ ಓವರ್ ಆರ್ಮಗು ಪೋತುನ ಒಂಜಿ ಆ ಪ್ರಯತ್ನ ಮಲ್ತುದು ಇಂಕೊಂಜಿ ಯಶಸ್ಸು ತಿಕ್ಕುದು 100% ಸಮ್ಟೈಮ್ಸ್ ನೈಟ್ ಜಪ್ ನಮರ ಇಂದೇ ವ್ಯಾಲ್ಯೂ ಐ ಕೊಡ್ತುಂಡ ಪಂಡ ಅವು ಡಿಪೆಂಡ್ ನಮ್ಮ ಮಿತ್ತ ಆಪು ನಮ್ಮ ಏತ್ ನಮ್ಮ ಕ್ರಿಕೆಟ್ ವ್ಯಾಲ್ಯೂ ಕೊರ್ಪ ನಮ್ಮ ಏತ್ ಪ್ರಾಕ್ಟೀಸ್ ಮಲ್ಪ ಐತ ಡಿಪೆಂಡ್ ಆಪು ಓಕೆ ಸೊ ಅವ್ಲ ಗೊಬ್ಬದ ಚಾನ್ಸ್ ಸೆಕೆಂಡ್ರಿ ಟ್ರೈ ಮಲ್ದೋಲೆ ಅಂದ ಆತು ಟ್ರೈ ಮಲ್ತುಂಡ ಟ್ರೈ ಮಲ್ದೋಲೆ ಆತು ಮಲ್ಪೊಡಿ ಇತ್ತಂಡು ಪನ್ಪುನ ಪಾದರ್ ಇತ್ತೆಗಲ ಇರ್ನ ಮನಸ್ಸು ಮನಸ್ಸು ಬರ್ಪು. ಏಪಾಗಲ ಕಣ್ಣೆದುರು ಬರ್ಬಾರ್ದು. ಕಾಡೊಂದಿಪ್ಪು ಖಂಡಿತ ಸೊ ಅಶ್ವಿನ್ ಪನ್ಪುನ ಒಂಜಿ ಪ್ರತಿಭೆ ಅಂಡರ್ ಆರ್ಮ್ ಕ್ರಿಕೆಟ್ ಸಾಧನದ ಪಜ್ಜಿನದೀತ್ ಅಂಚೆನೆ ಆ ಒಂಜಿ ಪರಿಶ್ರಮ ಪನ್ಪುನ ಹಠ ಪನ್ಪುನ ಇತ್ತಂಡ ಉವೇ ಕ್ಷೇತ್ರ ಅನ್ಲ ಅವು ವ್ಯಾಪ್ತಿ ಮಲ್ಲ ಇಪ್ಪು ಎಲ್ಲೇ ಇಪ್ಪು ಅವು ಪ್ರಶ್ನೆ ಸಾಧನೆ ಮನ್ಪುನ ಖಂಡಿತ ಮಲ್ಪೆರ ಆಪುಣ ಪನ್ಪುನಕ್ಕೆ ಸಾಕ್ಷಿಯಾದ ಅಶ್ವಿನ್ ಉಂತದೇರು ಅಶ್ವಿನ್ನ ಜೀವನಡ್ ಆ ರೀತಿದ ಪರಿಶ್ರಮ ಇತ್ತಂಡು ಅತನ ಸಮಸ್ಯೆలు ಎದುರಾಂಡ ಅತನ ದಾದ ಆಂಡ್ ಪೂರ ವಿಚಾರಲ್ನ ಅರ್ನ ಪಾತ್ರೆಡ್ ತೆರೆಯೋನಂಚಿನ ಪ್ರಯತ್ನ ನಮ್ಮ ಮಲ್ಪುವ ಐಕ ದುಂಬು ಎಲ್ಲೆ ವಿರಾಮ ವಿರಾಮದ ಬೊಕ್ಕ ಕುಡೋರ ಪ್ರತಿಭೆಯ ಪ್ರತಿ ಹೆಜ್ಜೆ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮಕ್ಕೆ ಎದುಕೊನೋದಲ್ಲ ಸ್ವಾಗತ ಮಾತಾಡಿಲ್ಲ ನಮ್ಮೊಟ್ಟಿಗೂ ಅಂಡರ್ ಆರ್ಮ್ ಕ್ರಿಕೆಟ್ ಜಗತ್ತದ ಒಂದು ಅದ್ಭುತ ಪ್ರತಿಭೆ ಸಾಧನದ ಪಜ್ಜದಿ ಒಂದಿಪ್ಪು ಅಂಚಿನ ಅದ್ಭುತ ಯುವಕೆ ನಮ್ಮೊಟ್ಟುಗುಲ್ಲೇರು ನಮ್ಮ ಅಶ್ವಿನ್ ರಾಜ್ ಅರ್ನ ಜೀವನದ ಬಗ್ಗೆ ಅರಡನೇ ಪಾತ್ರ ಒಂದುಲ್ಲೆ ಎಂಚ ಇತ್ತಿನ ಅರ್ನ ಜೀವನ ಅವು ಅರ್ನ ಭಾವನೆಡೆ ಪಾತ್ರ ಅದು ಬರೋನುಂಡು ಖಂಡಿತ ಪಾತ್ರಡು ಕರೆ ಉಂಡು ಒಂಜಿ ಹಲೋ ಹಲೋ ನಮಸ್ತೆ ಸರ್ ಇನ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲಾರು ಅರುಣ್ ಬಂದು ಕಾಫಿ ಕಾರ್ಡ್ ಕಾಪಿ ಕಾರ್ಡ್ ಅರುಣ್ ಪಂದ್ ಪಾತ್ರುಡು ಸರ್ ಈ ಸಂದರ್ಭ ನಮ್ಮೊಟ್ಟಿಗೂ ಪ್ರತಿಭೆಯ ಪ್ರತಿ ಹೆಜ್ಜೆ ಕಾರ್ಯಕ್ರಮದ ಅಶ್ವಿನ್ ರಾಜುಲ್ಲೇರು ದಾದ ಪನ್ಪರ್ ಸರ್ ನೇರವಾದ ಅರಡಲ ಪಾತಿರೋಳಿ ಈ ಸಂದರ್ಭ ಅಡೀರು ಅನ್ನೆ ಪಲಾಯಣ್ಣು ಓಕೆ ಇರ್ನ ಪಲೈ ಮಲ್ಲ ಅಣ್ಣೆ ಖಂಡಿತ ಸರ್ ಇರು ಪಾತಿರೋಡು ಆಕ್ಚುಲಿ ಇಲ್ಲ ಗೋಪಿನೇ ಖುಷಿ ಅಂಜಿ ಹೋಂಡ ಒಂಜಿ ಫುಲ್ ಆ ಶೋಕೇಸ್ ದೀತಿ ನನ್ನ ಟ್ರೋಫಿ ಪೂರ ತೂನಾಗ ಓಕೆ ಏಪಾಡ್ ದಿಂಚಿದ ಅಂದ್ರೆ ಬರ ಇಲ್ಲಡೆ ಇರ್ಲಾರ ತೂಡ್ಬೋದು ಆಕ್ಚುಲಿ ಎಸ್ ಎಸ್ ಖಂಡಿತ ಫುಲ್ ಏತು ಶೋಕೇಸ್ ಉಂಡು ಐಟ್ ಪೂರ ಉಪ್ಪುನ ಟ್ರೋಫೀಸೇ ಓಕೆ ಒಂಥರ ಹೆಮ್ಮೆ ಮೆಗ್ಗೆ ಒಂದ್ ಇಂಚಿನ ಸಾಧನೆ ಮಾಡ್ತದಲ್ಲಿ ಎಸ್ ಅವೆಲ್ಲ ಒಂದು ಫೀಲ್ಡ್ ಖಾಲಿ ನಮ್ಮ ಸೀಮಿತವಾದ ಉಪ್ಪುನ ಬಟ್ ಸ್ಟಿಲ್ ಐ ಆಲ್ಮೋಸ್ಟ್ ವರ್ಲ್ಡ್ ಲೆವೆಲ್ ರೆಕಗ್ನಿಷನ್ ತೆತ್ತೊಂದೆ ಎಸ್ ಎಸ್ ರೈಟ್ ಸರ್ ಒಂಜಿ ಸೀಮಿತ ಪ್ರದೇಶ ಡಿಪ್ಪುನಂಚಿನ ಗೊಬ್ಬು ಆಂಡ್ಲ ಇಡೀ ಪ್ರಪಂಚ ಡಿಪ್ಪುನಂಚಿನ ಆ ಒಂಜಿ ಒಂಜಿ ಅಂಡರ್ ಆರ್ಮ್ ಕ್ರಿಕೆಟ್ ಪ್ರೀತಿ ಮನ್ಪುನಾಕ್ಲ ಪ್ರೀತಿನ ಈ ಜನ ಗೆಂದುದನ್ನು ಅಂದ ಅವಿನೇ ಕೊನೊಂದಿಲ್ಲ ಸೊ ಇಂಚ ಈ ಪ್ರತಿಭೆ ಪೂರ ಕೂಡ ನೆಕ್ಸ್ಟ್ ಕೂಡ ಈ ಒಂಜಿ ಅಂಡರ್ ಆರ್ಮ್ ಕ್ರಿಕೆಟ್ ನಲ್ಲ ಅಂತ ಸ್ಪ್ರೆಡ್ ಆವಡು ಖಂಡಿತ ಇಂಚಿನ ಪ್ರತಿಭೆಲು ಇತ್ತಿನ ಖಂಡಿತ ಸ್ಪ್ರೆಡ್ ಆವಡೆ ಸರ್ ಅವು ಖಂಡಿತ ಆಲ್ ದಿ ಬೆಸ್ಟ್ ತಮನ್ ಯಾ ಥ್ಯಾಂಕ್ ಯು ಸೋ ಮಚ್ ಅಣ್ಣ ಥ್ಯಾಂಕ್ ಯು ಎಸ್ ಓಕೆ ಧನ್ಯವಾದ ಸರ್ ಕರೆ ಮಲ್ತೀನಿ ಒಂಜಿ ಪ್ರಶ್ನೆ ಇಪ್ಪುನು ಈರ್ ಓವರ್ ಆರ್ಮಗದ ಆಯ್ ಟ್ರೈ ಮನ್ಸಿರ್ ಬೊಕ್ಕೊಂಜಿ ಆ ನಿರಡಕ್ಕೆ ನೋಡು ಈ ಓವರ್ ಆರ್ಮದ ವಿಶ್ವವ್ಯಾಪಿಯಾದ ಗೊಬ್ಬೊಂದು ಪೂರ ಕಡೆ ಅಂಡರ್ ಆರ್ಮ್ ಪನ್ಪುನ
ದಾಯಿಗೋಸ್ಕರ ಅವು ಖಾಲಿ ಸೀಮಿತ ಪ್ರದೇಶಕ್ಕೆ ಒರಿದು ಪೋಂಡು ಉಂದೇತ ಬಗ್ಗೆ ಅಂಡರ್ ಆರ್ಮ್ ಗೊಬ್ಬುನಕ್ಲೆ ಬೇಜಾರ ಉಂಡ ಅತ್ರ ಎಂಚೊನ್ನು ನಿಕಲೊಂಜಿ ಮನಸ್ಥಿತಿ ಉಂದೇತ ಬಗ್ಗೆ ಅಂಡ್ರೆ ಪಂಡೈರೆಗ್ ಕೊಡ್ಲ ಬುಡ್ದು ನಮ್ಮ ಕಾರ್ಕಳ ಮುಟ ಉಂಡು ಓಕೆ ಕೊಡ್ಲಾಡ್ದು ಕಾರ್ಕಳ ಬಾಕಿ ಇಂಚಿ ಕಾಸರಗೋಡು ಮುಟ ಓಕೆ ಅಡಿಗೆ ಅಂಡ್ರಿ ಬಾಕಿ ಸುರತ್ಕಲ್ ದಾಟಬೇಕು ಓರಮೆ ಅನಿತ ಓರಮೆ ಬಸ್ ಜಾಮ್ ಅನ್ಪೇರಿ ಇಂಕ್ಲ ಅಂಡ್ರೆಮ್ ಗೊಬ್ಬುದು ತಾನು ದೇಪನ್ ಅಂಡ್ರೆಮ್ ಆತ ಇಂಕ್ಲ ಫೆಸಿಲಿಟಿ ಉಂಡು ಗೊತ್ತಾಂಡೆ ಓಕೆ ಆತ ಮ್ಯಾಚಸ್ ಹಾಪುಂಡು ಲೀಗ್ ಮ್ಯಾಚಸ್ ಹಾಪುಂಡು ಮಸ್ತ್ ಸಪೋರ್ಟ್ ಯಾವ್ದ್ರೊಳ್ಳಿ ಪೂರ ಇಂಕ್ಲಿಗೆ ಅಂಡ್ರೆಮ್ ಉಂಡು ಅಂಡ್ ಯಾನ್ ಬಂದ್ಬಿಡು ದಾಯಿಗೋಸ್ಕರ ವ್ಯಾಪ್ತಿ ಜಾಸ್ತಿ ಒಂದು ಪೋಯ್ಜಿಂದ ಒಂದು ಪ್ರಶ್ನೆ ಐಕ್ ಉತ್ತರಕ್ಕೆ ಏನು ಒಂಜಿ ಕರೆ ಉಂಡು ಸರ್ ಹಲೋ ಕನೆಕ್ಟ್ ಬಂದು ನಟರಾಜ್ ಎಸ್ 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 ಪಾತಿರ್ಲಿ ಸರ್ ಎಸ್ ನಮಸ್ತೆ ನಮಸ್ತೆ ಸರ್ ಅಶ್ವಿನ್ ಭಾಯ್ ನಮಸ್ತೆ ಸರ್ ನಮಸ್ತೆ ಕುಮಾರ್ ವಿಟ್ಲ ಇರೇಗ್ಲ ನಮಸ್ತೆ ಎಸ್ ಖಂಡಿತ ನಟರಾಜ್ ಪಾತಿರ್ಲಿ ಬಚ್ಚನಾಡಿನ ಪಾತಿರೋ ದಯಮಂಡ ಎಕ್ಕದಿಂದ ಮಸ್ತ್ ಟ್ರೈ ಮಂತೆ ಸುಮಾರು ಜನ ಟ್ರೈ ಮಂತಂದ್ರೆ ಕಾಲ್ ದಿಕ್ಕೊಂದಿಜ್ಜಿ ಅಂಡ ಅಶ್ವಿನ್ ತಮ್ಮಣ್ಣ ಬಂಡ ಒಂಜಿ ಮ್ಯಾಜಿಕಲ್ ಬೌಲರ್ ಓಕೆ ಈ ಕರಾವಳಿ ಕರ್ನಾಟಕ ತೂವಿನಂಜಿನ ಅಂಡರ್ ಆರ್ಮ್ ಕ್ರಿಕೆಟ್ ಒಂಜಿ ಮ್ಯಾಜಿಕಲ್ ಬೌಲರ್ ಒಂದು ಪಂಡ ತಪ್ಪ ಒಂದು ಆ ಪುದರ್ನ ಸತೀಶ್ ಅಣ್ಣ ರೀತಿ ನಿತೆ ಒಂಜಿ ರೆಡ್ ಕಾಲರ್ ತುಂಬ ಫಾತಿರ ಕಾಲ್ ಮಾಡ್ತೀರ ಸತೀಶ್ ಎಸ್ ಎಸ್ ಆರರೆಗೆ ಮ್ಯಾಜಿಕಲ್ ಬೌಲರ್ ಎಂದು ದೀದಿನ ಪುದರಿನಿ ಕರಾವಳಿ ಕರ್ನಾಟಕದಾದ್ಯಂತ ಮಸ್ತ್ ಪ್ರಸಿದ್ಧಿ ಪಡೆದನು ಎಸ್ ಎಸ್ ಖಂಡಿತ ಕುಡಂಜಿದಾದ ಬಂಡ ಈ ಅಶ್ವಿನ್ ಪನ್ಪುನಿ ಅಶ್ವಿನ್ ಇತ ಪ್ಲೇಯರ್ ಪೂರೇ ಲಾವಲಿ ಅಂಡ ಪ್ಲೇಯರ್ ಒಂಜಿ ಛಲ ಬೋಡು ಒಂಜಿ ಎಫರ್ಟ್ ಉಂಡು ಒಂಜಿ ಡೌನ್ ಟು ಅರ್ತ್ ಹಂಬಲ್ನೆಸ್ ಬೊಕ ಯಾ ಮಲ್ಲ ಪ್ಲೇಯರ್ ನಕಡೆ ಎಂಚ ಬಿಹೇವ್ ಮನ್ಪೊಡು ಒಂಜಿ ಗೇಮ್ ಎಂಚ ಕಲ್ಪೊಡು ಕಮ್ ಬ್ಯಾಕ್ ಆವಡು ಅವ ಪೂರ ಎಡ್ಡೆ ಅಶ್ವಿನ್ ಎಡ್ಡೆ ಅವೇನ ಅರಿತೊಂದಿರ ಏನ್ ಬಂಡ ಆರು ಒಂಜಿ ದಿನ ಕೊಬ್ಬುನಾಗ ಅರ್ನ ಶೋಲ್ಡರ್ ಕಟ್ಟಾದ್ ಶೋಲ್ಡರ್ದ ಎಲ್ಬೋ ಕಟ್ಟಾದ್ ಆರು ಒಂಜರ ವರ್ಷ ಫೀಲ್ಡ್ ಇರಗ ಗ್ರೌಂಡ್ ಉಪಾರ ಆತಿಜಿ ಓಕೆ ಅಪ್ಪಗ ಆರು ಇಲ್ಲಡ್ಕುಲ್ಡು ಏತ್ ಕಷ್ಟ ಬೈದಾರ ಎಂಕ್ಲೆ ಗೊತ್ತುಂದ ಬಂಡ ಆರೆಗ್ ಫೀಲ್ಡ್ ಬಾರ ಆಪಿಜಿ ಈ ಫೋನ್ಡು ಅಕ್ಲು ಓ ಟೀಮ್ ಇನ್ನಾಂಡ್ ಆ ಟೀಮ್ ಇನ್ನಾಂಡ್ ಅಕ್ಲು ಏತ್ ವಿಕೆಟ್ ಎತ್ತಿರು ಮೊಕ್ಲು ಏತ್ ಸ್ಕೋರ್ ಹಾಕಿರು ಅವೇನ ಒಂಜರ ವರ್ಷ ಇಲ್ಲಾಡ್ ಕುಲೊಂದು ಅವೇನ ಏನೊಂದು ಇನ್ನೊಂದು ಇತ್ತಿರು ಓಕೆ ಮಸ್ತ್ ಜನ ಬಂದಿದ್ದೀರಿ ಅರ್ನ ಕೆರಿಯರ್ ಎಂಡಾಂಡ್ ನನ್ನ ಅಶ್ವಿನ್ ನನ್ನ ಗೊಬ್ಬರ ಆಪುಜಿ ಅಶ್ವಿನ್ ಕೆರಿಯರ್ ಎಂಡ ಅಂದಂದು ಓಕೆ ಆಂಡ ಅರ್ನ ಲೆಫ್ಟ್ ಶೋಲ್ಡರ್ ಇತ್ತಲ್ಲ ಸ್ಟೀಲ್ ಪ್ಲೇಟ್ ಅಂಚಿನುಂಡು ಓಕೆ ನಲ್ಲ ದಿದಿಜೀರ ಸ್ಟೀಲ್ ಪ್ಲೇಟ್ ಎಲ್ಬೋ ಕಟ್ಟಾದಿನ ಓಕೆ ಕೂಡ ಕಮ್ ಬ್ಯಾಕ್ ಆದ ಕ್ರಿಕೆಟ್ ಕಾಶಿ ಪನ್ಪುನ ಒಂಜಿ ಉರುವ ಇಂಜಿನ ಮೈದಾನ ಉಂಡ ಓಕೆ ಹೈಟ್ 158 ನಾಟ್ ಔಟ್ ಅಂಚಿನ 7 ವಿಕೆಟ್ ತೆತ್ತುದು ಕೂಡ ಯಾನ್ ಉಲ್ಲೆ ಬಂದು ಈ ಕ್ರಿಕೆಟ್ ಜಗತ್ತಿಗೆ ಸೇರ್ನಂಜಿನ ಅಂಡರ್ ಆರ್ಮ್ ಕ್ರಿಕೆಟ್ ಜಗತ್ತು ಸೇರ್ನಂಜಿನ ಏಕೈಕ ಪ್ಲೇಯರ್ ಅಂದ್ ಬಂಡ ತಪ್ಪ ಒಂದು ಕುಮಾರ್ರೆ ಎಂಕುಲು ಪನ್ಲೆ ಎಸ್ ಈರ್ ಅರ್ನ ಜೀವನದ ಬಗ್ಗೆ ಮಸ್ತ್ ತೆರಿಯೊಂದರ ಬೊಕ ಆರು ಕೆಲವೊಂದು ವಿಚಾರದ ಬಗ್ಗೆ ಏತ್ ಆಸೆ ಪಡೆತೀರಿ ಆತನ ಕೆಲವು ಒಂಜಿ ವಿಚಾರ ಸವಾಲಾದಿಪ್ ನಾವು ಪೂರಲ ಈ ಸಂದರ್ಭಡ್ ಐನ ತೆರಿಪಾದು ಕೊಡ್ತಾರೆ ಖಂಡಿತ ಒಂದು ಅಗತ್ಯ ಇತ್ತಿನಂಚಿನ ವಿಷಯ ನಮ್ಮ ಅಂದ್ ಕುಮಾರಣ್ಣ ಅದು ಬೊಕ್ಕ ಕುಡಂಜಿದ ಬಂಡ ಅಂಡರ್ ಆರ್ಮ್ ಕ್ರಿಕೆಟ್ ಇಂಟರ್ನ್ಯಾಷನಲ್ ಕ್ರಿಕೆಟ್ ಕಂಪೇರ್ ಮಂದ್ರ ಒವೇ ರೀತಿ ಇತ್ತೆ ಕರಾವಳಿ ಕರ್ನಾಟಕದ ಅಂಡರ್ ಆರ್ಮ್ ಕ್ರಿಕೆಟ್ ಒವೇ ರೀತಿದ ಇಲ್ಲೇ ಬಾರಿ ಮಲ್ಲ ಟೂರ್ನಮೆಂಟ್ ಇತ್ತೆ ದುಬೈಗೆ ಹೋದ ಅಂಡರ್ ಆರ್ಮ್ ಕ್ರಿಕೆಟ್ ಗೊಬ್ಬೇರು ಫೆಡ್ಲೈಟ್ ಮ್ಯಾಚ್ ಹಾಕೊಂಡು ಎತ್ತೋತೋ ಲಕ್ಷ ಗಟ್ಲದ ವಿನ್ನಿಂಗ್ ಪ್ರೈಸ್ ಇದು ಮ್ಯಾಚ್ ಹಾಕ್ತಾರೆ ಅಂಜೆ ಬೇರೆ ಏರು ನಮ್ಮ ಅಶ್ವಿನ್ ಮಲ್ಲ ಟೂರ್ನಮೆಂಟ್ ಮ್ಯಾನ್ ಆಫ್ ದ ಸೀರೀಸ್ ನ್ಯಾನೋ ಕಾರ್ ಹಾಕಿದಿರಿ ಒಂದ್ ಬೈಕ್ ಟೂ ವೀಲರ್ ಪ್ರೈಸ್ ಹಾಕಿದಿರಿ ಮಲ್ಲ ಪ್ರೈಸ್ ಹಾಕಿದಿರಿ ಗೊತ್ತಾಂಡೆ ಅವ ಇತ್ತೆ ಸ್ಟಾರ್ ಪ್ಲೇಯರ್ ಆದ ಬೇರೆ ಒಂಜಿ ಟೈಮ್ ಆ ಫೆಡ್ಲೈಟ್ ಮ್ಯಾಚ್ ಗೊಬ್ಬೊಂದು ಬಂದಾಗ ಜಲ್ಲಿದ ರಾಜಿಡ್ ಇಲ್ಲದ ಜಗಳಿಡ್ ಮರದಾಡಿಡ್ ಜೆತ್ತೊಂದು ಬರ್ತದೆ ಹೊರಲೊಂದು ಬತ್ತಿನಂಜಿ ಇಲ್ಲಡ್ ನೆರಡಕ್ಕಿನಂಚಿನ ಟೈಮ್ ಲಾರ್ ತೂತೀರಿ ಆ ಟೈಮ್ ಇತ್ತೆ ಅಂದ್ರೆ ಅಶ್ವಿನ್ ಒಂಜಿ ಗೇಮ್ ಲೆಪ್ಪೊಂದಾಂಡ ಕಾರ್ ಬತ್ತೊಂದು ಬರ್ತದೆ ಅಶ್ವಿನ್ ಲೆತ್ತೊಂಬೋಗ್ಬೇರು ಅಂಜಿನ ಪ್ಲೇಯರ್ ಅದು ಬುಲೆದಿರಿ ಎಂಕ್ಲಿಗೆ ಆಸ್ ಎ ಫ್ರೆಂಡ್ ಆಸ್ ಎ ದುಂಬೂರಿಂಚೆ ಗೊತ್ತಾಗ್ಬಿನೇರ್ದವರ ಅಶ್ವಿನ್ ನನಾತ್ ಬುಲೆಯೋಡು ಅರ್ನ ಪ್ರತಿಭೆ ನನಾತ್ ಮಲ್ಲ ಮಟ್ಟ ಬೋರ್ಡು ನಾನು ವಿಶ್ವಂ ಕುಮಾರ್ ಥ್ಯಾಂಕ್ ಯು ಸೋ ಮಚ್ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ನಟರಾಜ್ ಧನ್ಯವಾದ ಬಾರಿ ಒಂಜಿ ಕೆಲವೊಂದು ವಿಚಾರನಾರು ಇರ್ನ ಜೀವನದ ಕೆಲವೊಂದು ವಿಚಾರ ಬಾರಿ ಮುಟ್ಟಾಡ್ ತೂತಿನ ತೋಜು ಅಂಚಾದ ಕೆಲವೊಂಜಿ ವಿಚಾರದ ಆದೊಂದು ಇನ್ನು ಪೂರೆಲ್ಲ ಅದೇ ಪಾಡಿರಿ ಈ ಸಂದರ್ಭ ಈ ಕೈಕ್ ಪೆಟ್ಟಾದಿತ್ತನ ಮಾರ್ಕೊಂಡು ಬಂದಿರು ಓಕೆ ಓಕೆ ಸೊ ಅವು ಇತ್ತೆಲ್ಲ ಒಳ್ಳೆ ಉಂಡು ರೇಟ್ ಉಂಟು ಸರ್ ಇತ್ತಲ್ಲ ಉಂಟು ಅದು ದೆಪ್ಪೆ ಬಂದಿತ್ತಾರೆ ದೈಜಿ 5 years ಮತ್ತುಂಡು ಓಕೆ ತಾಯಿ ದೈಜಿ ಹಿಂಗೆ ದೆತ್ತನ ಕೂಡ ಗೊಬ್ಬರ ಹಾಕೊಂಡು ಇಜ್ಜ ಒಂದು ಫೀಲಿಂಗ್ ಇತ್ತು ಓಕೆ ಕ್ರಿಕೆಟ್ ರೈಡ್ ಬುಕ್ ಏನಿಜರ ಡಾಕ್ಟರ್ ಪ್ರಾಬ್ಲಮ್ ಉಂಡ ಇಜ್ಜ ದಾಲ ಇಜ್ಜ ಪೋತುನೆ ಇಜ್ಜಾರ ಪೋತಿನ ಇಜ್ಜ ಖಾಲಿ ಕ್ರಿಕೆಟ್ಗೋಸ್ಕರ ಅಪ್ಪ ಕೇಂಡೆ ಫಸ್ಟ್ ಬೋನ್ ಕಟ್ಟದೈತೆ ಬೋನ್ ಓಕೆ ಸಾಡ ಫಸ್ಟ್ ಕೇಂಡೆ ಆಪರೇಷನ್ ಮಾಡ್ತೀವಿ ಗೊಬ್ಬೊಲಿ ಕೇನೆ ಕ್ರಿಕೆಟ್ ಇದು ಉಮ್ಮಲ ಕಾಪ ಬಂಡೆ ರೋಪ್ಸ್ ಕೊರಿಯರ್ ಓಕೆ ಬಕ್ಕೊಂಜಿ ಏನ ಡ್ಯಾಡ್ ಓಕೆ ಏನ ಆಪರೇಷನ್ ಆದ್ದು 1 week ಫಿಸಿಯೋಥೆರಪಿ ತೊಂಬೋತಿರು ಓಕೆ ಫಿಸಿಯೋನಾಗಿನ ಫುಲ್ ಒಂದು ಅದು ಮತ್ತೆ ಒಂದು ಈತ್ ಮಲ್ಪ ಆಪುಚಿ ಯಾನ್ ಕಲ್ಪನ ಬಲ್ದ ಆಪುಂಡು ಓಕೆ ಯಾನ್ ಆತ್ ಕಲ್ಕೊಂತೆ ಒಂಜಿ ತಿಂಗಳು ಬಲ್ತದೆ ಅನ್ಬೋದು ಓಕೆ ಮತ್ತೆ ಡಾಕ್ಟರ್ ಆತ್ ಸಪೋರ್ಟ್ ಇತ್ತೇರೆ ಹಿಂಗೆ ಅಕ್ಕ ಮಾತ್ರ ಕಮ್ ಬ್ಯಾಕ್ ಕೂಡ ಗೊಬ್ಬೆ ಒಂಜಿಗೆ ಇವತ್ತು ಗೊಬ್ಬ ಅಂತ ಇಲ್ಲದಲ್ಪ ಪ್ರಾಕ್ಟೀಸ್ ಮಾಡ್ತಂತೆ ಓಕೆ
ಸೊ ಎಂಕುಲ ಕ್ರಿಕೆಟ್ ಬೇಜಾರ್ ಏನ ಎಂಚ ಆಪನ ಅಶ್ವಿನಿ ಎಜ್ಜಿ ಸರ್ ಯಾನು ಮಸ್ತ್ ಜನ ಪಂಡೇರ್ ಇದು ಬೋನ್ ಕಟ್ಟನಾಗ ನಿನ್ನ ಫ್ಯೂಚರ್ ಮುಗ್ಗೆಂಡು ಕ್ರಿಕೆಟ್ ದಾನ್ ಎಸ್ ಅವು ಎಂಚ ಕಟ್ಟ ಐನಿರಿ ಅವು KPL ಟೂರ್ನಮೆಂಟ್ ಇತ್ತು ಸರ್ ಫಸ್ಟ್ ವರ್ಷ ಎಂಕ್ ಕಾರ್ ಬೈಕ್ ತಿಕ್ಕಂಡು KPL ಸೆಕೆಂಡ್ ವರ್ಷ ಕಾರ್ ತಿಕ್ಕಂಡು ಥರ್ಡ್ ಇಯರ್ ಆನಾಗ ಫಸ್ಟ್ ಮ್ಯಾಚ್ ಯಾನು ಒಂಜಿ ಬ್ಯಾಟ್ಸ್ಮನ್ ಹ್ಯಾರಿಸ್ ಬಂದು ಕೋಡಿಕಲ್ದ ಬ್ಯಾಟ್ಸ್ಮನ್ ರಿವರ್ಸ್ ಹಾಕಿರ ಪೋಯರ್ ನಾನು ಆ ಎಂಡ್ ಇತ್ತಿನ ಪಾಯಿಂಟ್ ಬದಲಾಗಿದ್ದೀನಿ ಒಂಜಿ ಕೈಟ್ ಓಕೆ ಓಕೆ ಲಾಗಿನ ತಿರ್ತು ಬಂದಾಗ ಯಾನು ದಿಯತೆ ಒಂದು ಬೋನ್ ಕಟ್ಟಾನ್ ಓಪರೇಷನ್ ಬರೋ ಅದು ಮಸ್ತ್ ಪ್ರಾಬ್ಲಮ್ ಅಪ್ಪ ಮಸ್ತ್ ಜನ ಪಂಡೇರು ನಾನು ಕ್ಯಾರಿಯರ್ ಮುಗಿಂಡು ಕೊಡಕ್ಕೆ ದುಂಬುಲಕ್ಕ ಗೊಬ್ಬರ ಆಪೂಜಿ ಬಂದು ಅವು ಮಸ್ತ್ ಫೀಲಿಂಗ್ ಇತ್ತು ನಪ್ಪ ಕೊಂಚ ಕೊಡ ಅದು ಬುಲ್ತೊಂತಾರ ಡೈಲಿ ಬುಲ್ತೊಂತಾರೆ ಅವು ಎನ್ನದು ಬುಲ್ತೊಂತಾರಿ ಪಪ್ಪಡ್ಲ ಬಂತು ಮಮ್ಮಿಡ್ಲ ಬಂತೆ ನಾನು ಕ್ಯಾರಿಯರ್ ಮುಗಿನ್ ಬಂದು ಅಂಡ್ ಅಕ್ಕಲ್ ಬಿಡ್ತಿದ್ಯಾರ ಮಾತ್ರ ಮಸ್ತ್ ಹೋಪ್ ಸ್ಕೋರ್ ಅಂತೆ ದಾಲ್ ಆಪೂಜ ಓಕೆ ಇರು ಒರಿ ಬುಲ್ತೊಂತಾರ ಇಲ್ಲ ಪಂಡದು ಎನ್ನದು ಅಂಜನೆ ಬುಲ್ತೊಂತಾರ ಎಂಚೈತನ ಆ ಸಂದರ್ಭದ ಮನಗ ಈ ಸಂದರ್ಭಡ್ ಐದು ಬೊಕ್ಕ ಕಂಬೆ ಕಾಯ್ಬೇಕೋರ ಇರ ಇನ್ನೊಂದು ಎನ್ನನಾಗ ಎಂಚಾಪುನಿರ ನಾನು ಆ ಸಂದರ್ಭಡ್ ಆ ಬೇನೆ ತಿನ್ನೊಂದು ಆ ಬೇಜಾರ ಮನಸ್ಸು ತೊಲೆಂಡು ಎನ್ನ ಬೋನ್ ಕಟ್ಟ ಆಗ್ತದೆ ಹೆಂಗ್ ಕಂಬ್ಯಾಕ್ ಆವೋಡು ಅಣ್ಣ ಆಪುಂಡ ಹೆಜ್ಜೆ ಗೊತ್ತಿಜ್ಜಿ ಪೂರ ಲೈಫ್ ಮುಗಿಂಡು ಸುತ್ತದ ಬಾಯಿಲು ಪೂರ ಅಂಚ ಪಾತಿರೋ ನಂದು ಸೊ ಅಶ್ವಿನ್ ಆ ಸಂದರ್ಭ ಎಂಚ ಫೇಸ್ ಮಾಡ್ತೀರ ಇನ್ನು ಮಸ್ತ್ ಡೈಲಿ ಬುಲ್ತೊಂದೆ ಸರ್ ಪಂಡ ಹೆಂಗೆ ಅವಂತು ಕೊಡ ಹೆಂಗೆ ಗೊಬ್ಬರ ಅಬ್ದೆ ಪಂಡ ಓಪನ್ ಪರ ಫಿಂಗರ್ ಪರ ಒಂದು ಮೂವಲ್ ಪರ ಅವಂತು ಪಂಡ ಇಂಚನೆ ಇತ್ತೇನೆ ಫುಲ್ ಫಿಂಗರ್ಸ್ ಪರ ನಾನು ಎಣ್ಣೆ ಮುಗಿನ ಒಂದು ಕ್ಯಾರಿಯರ್ ಓಕೆ ಸೊ ಬಕ್ಕ ಡೈಲಿ ಗ್ರೌಂಡ್ ಅಲ್ಲಿ ಪೊಂಜಿಕಾಯಿ ಪದಂ ಪೋಂತೆ ಸೊ ಇಂಚ ಗೊಬ್ಬರ ಸುರು ಮಲ್ತೆ ಒಂಜಿ ಕೈಟ್ ಓಕೆ ಹೌದಾಗೋಸ್ಕರ ಹೆಂಗೆ ಅವು ಕೂಡ ಒಂಜಿ ಗೊಬ್ಬರ ಅಟ ಇತ್ತೇನೆ ಓಕೆ ಬಕ್ಕ ಒಂಜಿ ಕಡೆ ಪಿಜ್ಜೆ ಪೋರಂತೆ ಮಂಚ ಒಂದಂತೆ ಮೂವ್ಮೆಂಟ್ ಅವ ಬರ ಶುರು ಮಾಡಿ ಇರ್ನೋಲ ಐತನ ಹಠ ಇರ್ನೋಲ ಐತನ ಧೈರ್ಯ ಪೊಪ್ಪ ಅಮ್ಮ ಕೊರನಂಚಿನ ಶಕ್ತಿನಿ ಲಕ್ಕದು ಅಂತ ಅದನ್ನ ಒಂಜಿ ಕರೆ ಉಂಡು ಸರ್ ಹಲೋ ಹಲೋ ನಮಸ್ತೆ ಇರ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲಾರ ಹಲೋ ಹಲೋ ನಮಸ್ತೆ ಇರ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲಾರ ಬಿಜಿ ಇರ್ನ ಪುದರ್ ಸರ್ ಜಯರಾಮ್ ವಿಜಯ್ ಹಿಡ್ದು ಕರೆ ಮಲ್ತಾರೆ ಪಾತ್ರ ಈ ಸಂದರ್ಭ ಅಶ್ವಿನ್ ರಾಜುಲ್ಲೇರ್ ನಮ್ಮೊಟ್ಟಿಗೂ ಕೊರ್ಲೆ ಪಾತಿರ್ಲಿ ಸರ್ ಕಾರ್ಯಕ್ರಮ ಪಾತಿರ್ಲೆ ಅಶ್ವಿನ್ ರಾಜ್ ಪಲ್ನೆ ತಮ್ಮನ್ ಗೊತ್ತಾನೆ ವಿಜಯ್ ಇದ ಜಯವಾನ್ ಪಲ್ಲೆ ಜಯನ ಪಲ್ಲೆ ಅದೇ ಎಂಟು ಅಂತ ಲೈವ್ ಅಂಚ ಸರ್ ಎಂಚ ಆಪಣ ಈ ಕಾರ್ಯಕ್ರಮ ಒಂಜಿ ಅಂಡರ್ ಆರ್ಮ್ ಕ್ರಿಕೆಟ್ ಕ್ಷೇತ್ರದ ಅದ್ಭುತ ಪ್ರತಿಭೆ ತುಯ್ಯಾರೆ ಆರು ಅಂಡ್ರಮ್ಡ್ ಪೂರ 32 ಆವಡು ಸೂಪರ್ 6 ಓಪನ್ ಪೂರ ಇಟ್ಲ ಆಲ್ರೌಂಡರ್ ಆರು ಓಕೆ ಈ ಆಲ್ರೌಂಡರ್ ಇನಿತ ದಿನ ನಮ್ಮ ಕಾರ್ಯಕ್ರಮ ಉಳ್ಳೇರಿ ಅರೆಗೆ ದಾದ ವಿಶ್ಮನ್ ಪೋರಿ ಆರು ನನ್ನ ತಾರೀಕು ಒಂದು ಫಿಟ್ನೆಸ್ ನನ್ನ ಅನ್ಸ್ಕೊಳ್ಳಿ ಅಗ್ರೆಸಿವ್ ಆರ್ನೆತ ಅಂಡ್ರಮ್ದು ವಿರಾಟ್ ಕೊಹ್ಲಿ ಓಕೆ ರೈಟ್ ಖಂಡಿತ ಸರ್ ನಿಖಲ ವಿಶ್ವಾಸ್ ಬ್ಲೆಸ್ ಇತ್ತನ ಖಂಡಿತ ವಾಪುಂಡು ನಿಖಲ ಆಶೀರ್ವಾದ ಇಪ್ಪಡು ಧನ್ಯವಾದ ಸರ್ ಥ್ಯಾಂಕ್ ಯು ಎಸ್ ಈ ಅಂಡರ್ ಆರ್ಮ್ ಕ್ರಿಕೆಟ್ ಗೊಬ್ಬರ ಒಂಜಿ ಹಂತದ ಯಶಸ್ಸು ತಿಕ್ಕೊಂಡು ಐದು ಬುಕ್ಕ ಮಲ್ಲ ಬ್ರೇಕ್ ತಿಕ್ಕೊಂಡು ಒಂಜರ ವರ್ಷ ಇರ್ನೊಲೈಡ್ ಬೇಜರ ಬೇನೆ ಸುತ್ತಮುತ್ತದ ಈ ಪಾತ್ರ ಕೆಬಿಕ ಹಾಕೊಂಡಿಪ್ಪು ದಯ ಪನ್ನಗ ಒಂಜಿ ಪ್ರತಿಭೆ ಯಶಸ್ಸು ಒಂದು ಉಲ್ಲೆ ಪನ್ನಗ ಸುತ್ತಮುತ್ತದ ಕೆಲವೊಂಜಿ ಮನಸ್ಸಲ್ಲಿ ಕಾತೊಂದಿಪ್ಪು ಒಂದು ಏಪ ತಿರ್ತು ಬೂರುನು ಒಂದು ಏಪ ಮುಟ್ಟ ಪಂಡು ಸೊ ಹೊರ ತಿರ್ತು ಬೂರ್ನಾಗ ಇರ್ನ ಸುತ್ತಮುತ್ತ ಇಪ್ಪನ ಕೆಲವೊಂಜಿ ಬಾಯಿ ಅವು ಎಡ್ಡೆಡಾದಿಪ್ಪು ಆತನ ಬೇಜೆರಡಾದಿಪ್ಪು ఆయన ముగిండు అశ్విన్ పనపనంచిన ఆ ಒಂಜಿ ಸ್ಟಾರ್ ಪ್ಲೇಯರ್ ಬರಿಕ್ ಬೂರಿ ಪಣ ಡಿಸೈಡ್ ಮಾಡ್ತೀರಿ ಆಂಡ ಸುತ್ತ ಡಿಸೈಡ್ ಮಂತಂಡ್ಲ ಅಶ್ವಿನ್ ಉಲೈಪುನ ಮನಸ್ಸು ಏಪಲ ಡಿಸೈಡ್ ಮಲ್ತಿಚ್ಚಿ ಅಂಚಾದ ಅಶ್ವಿನ್ ಇನಿ ಉಂತುದೇರು ಓಕೆ ಒಂಜಿ ಕರೆ ಉಂಡು ಹಲೋ ಎಸ್ ಕರೆ ಕಟ್ಟಾಂಡು ಒಕ್ಕ ಕೂಡ ಪ್ರಯತ್ನ ಮಲ್ಪೋಲಿ ಈ ಸಂದರ್ಭಕ್ಕೆ ನೋಡು ಈರೆಗ್ ಅಂಡರ್ ಆರ್ಮ್ ಕ್ರಿಕೆಟ್ ದಾದ ಕೊಡ್ತು ಮಸ್ತ್ ಜನ ಗುರ್ತ ಮಲ್ತು ಕೊಡ್ತಾರೆ ಎಂಕ್ಲಂಡ ಎಂಕ್ಲೊಂಜಿ ಈ ಸ್ಟೇಜ್ ಉಳ್ಳ ಬಂದ ಕಾರಣ ಅಂಡ್ರಮ್ ಕ್ರಿಕೆಟ್ ಓಕೆ ತೋಲ್ ಪಂಡ್ ಎಂಕ್ಲೊಂಜಿ ವಿಶ್ ಮಲ್ಪೇರು ಅಶ್ವಿನ್ ಅನ್ನ ಬಂದು ಆ ಕಾರಣ ಅಂಡ್ರಮ್ ಜನ ಎಂಕ್ಲು ಈತ್ ಮಲ್ಲ ಜನ ಯಾರ್ಲೆಜ್ಜಿ ನೆಕಲ ಎದುರು ಕುಳ್ಳ ಯಾರ್ಲೆಜ್ಜಿ ಎಂಕ್ಲು ಓಕೆ ರೈಟ್ ಜೀವನ ಕೊಡ್ತು ಗೌರವ ಕೊಡ್ತು ಮಸ್ತ್ ಗೌರವ ಕೊಡ್ತು ಎಸ್ ಒಂಜಿ ಕರೆ ಉಂಡು ಹಲೋ ಎಸ್ ಕರೆ ಕಟ್ಟನ್ನು ಕೂಡ ಪ್ರಯತ್ನ ಮಲ್ಪೋಲಿ ಈ ಸಂದರ್ಭ ಕೇಂಡ ಇರಿಡ ಪಂಡ ಇರಿಗೆ ದಾದ ಕೊಡ್ತು ಜೀವನ ಕೊಡ್ತು ಗೌರವ ಕೊಡ್ತು ಜನಕುಲ ಪ್ರೀತಿ ಕೊಡ್ತು ಗ್ರೌಂಡ್ ಗೊಬ್ಬರ ಜಪ್ನಾಗ ಅಶ್ವಿನ್ ಮನಸ್ಸಲ್ಲಿ ದಾದ ಇತ್ತು ಆ ಟೀಮ್ ಅದು ಪಡುತ್ತೆ ಎನ್ನ ಟೀಮ್ ಅದು ಪಾಡು ಕೆಲ ಪಿದ್ದೆ ಪೋದೆ ಗೊಬ್ಬೊಂದಪ್ಪ ಓಕೆ ಎಂಕ್ಲ ಆ ಟೀಮ್ ಎಂಕ್ಲಿಗೆ ಆ ಟೀಮ್ ವಿನ್ ಔಟ್ ಒಂಜಿ ಹಠ ಉಪ್ಪು ಓಕೆ ಟೀಮ್ ಎಂಚಲಪ್ಪ ಎಂಕ್ಲ ಟೀಮ್ ವಿನ್ ಔಟ್ ಓಕೆ ಎಸ್ ರೈಟ್ ಅಶ್ವಿನ್ ಒಂಜಿ ಅದ್ಭುತವಾದ ಬೌಲರ್ ಎಸ್ ಒಂಜಿ ಕರೆ ಉಂಡು ಹಲೋ ನಮಸ್ತೆ
ಕರೆ ಕಟ್ಟನ್ನು ಕೊಡೋರ ಪ್ರಯತ್ನ ಮಲ್ಪೋಲಿ ದಯಮಲ್ತ್ ಕರೆ ಮಲ್ಪನಾಕ್ಲೆ ಟಿವಿ ಹಿಡಿದೊಂದು ಚೂರು ದೂರ ಐತದ ಕರೆ ಮಲ್ಪಲೆ ಅತನ ನೆಟ್ವರ್ಕ್ ಸರಿ ಉಂಡ ತೂದು ಕರೆ ಮಲ್ಪ ಎಸ್ ಅಶ್ವಿನ್ ಒಂದು ಜೆಡ್ ಬೌಲರ್ ಆದ್ ಫೀಲ್ಡ್ ಇಪ್ಪುನಾಗ ಎದುರು ಇಪ್ಪುನ ಬ್ಯಾಟ್ಸ್ಮ್ಯಾನ್ ತೂಪರ್ ಇರ್ ವಾ ಬ್ಯಾಟ್ಸ್ಮನ್ ತೂನ ಇರಿಗೆ ಒಂದು ಚೂರು ತೂ ಒಂದು ಬಾಲ್ ಪಾಡ್ ಗಾಂಧಿರಿ ಫೀಲ್ ಆಪನ ಅಂಚಿನ ಒಂಜಿ ಅಂಚಿನ ಬ್ಯಾಟ್ಸ್ಮನ್ ಏರುಲ್ಲಿರಿ ಇರ್ನ ಎದುರುಡು ಒಂದಿತ್ತು ಫಸ್ಟ್ ಎಂಟನಾಗ ಒಂಜಿ ಅವೇ ಒಂಜಿ 10 years ಬ್ಯಾಕ್ ಒಂಜಿ ಬಣ್ಣ ಪೋಡಿಂದ ಒಂಜಿ ಸಾದಿಕ್ ಬಂದಿತ್ತು ಎಣ್ಣೆಮ್ದ ಓಕೆ ಅವ್ರು ಬಾಲ್ ಪಾಡಿ ಕೊಟ್ಟು ಇಂಚ ಮಲ್ಪು ಓಕೆ ಪಂಡ ಬಾಲರ್ ಪೋಡಿ ಪವಂತಿರು ಗೊತ್ತಂడి ಅರಿ ಎಂ ಪೋಡಿ ನಿಂತ ಅಪ್ಪಗ ಓಕೆ ಪಂಡಂಜಿ ಲೆಜೆಂಡ್ ಪ್ಲೇಯರ್ ನಕ್ಕುಲು ಹಾರ್ಡ್ ಹಿಟ್ಟರ ರಿತ್ತ ಸೌದಿ ರೂಪೋಡ ಓಕೆ ಅವ್ರು ಸ್ಟಿಚ್ ಬಾಲ್ ಬಂದುಲ್ಲೇರು ಓಕೆ ಸೊ ಆರು ಬ್ಯಾಟಿಂಗ್ ಬಾಲ್ ಮಸ್ತ್ ಪೋಡಿ ನಿಂತ ಪಂಡ ಆಕುನಿ ಕುಟ್ರೆ ಗೊತ್ತು ಜಾರಿ ಓಕೆ ಅನಿತ್ ಅಪ್ಪಗದ ಈರ್ ಎಂಚ ಬಾಲ್ ಬಂಡಲ್ಲ ಆರು ಹಿಟ್ಟೆ ಓಕೆ ಇಂಕ ಒನ್ ಟೈಪ್ ಬಾಲ್ ಪಾಡ್ನತೆ ಅರೆ ಓವರ್ ಎಮ್ಲ ಗೊಬ್ಬರ ಅರೆ ಈಸಿ ಆವಂತ್ರು ಮಸ್ತ್ ಓಕೆ ಅಪ್ಪಗದ ಆ ಬಗ್ಗೆ ಎಂಗ್ಲ ಕಲ್ತ ಇರ್ ಮೇರೆಗೆ ಎಂಚ ಕೂಡ ಬಾಲ್ ಪಾಡೋಡು ಅವನೇ ಅಂಕಲ್ ತಂಪಯ ಇದನ್ನ ಎಂಚ ಬಾಲ್ ಪಾಡೋಡು ಅವನೇ ಬಗ್ಗೆ ಸ್ಟಡಿ ಮಾಡ್ತಾರೆ ಎಂಚ ಬಾಲ್ ಪಾಡು ಓಕೆ ನಾ ಸಕ್ಸಸ್ ಆವಂತ ಈ ಸೀಸನ್ ನಂಜಿ 2-3 ಸಲ ದಿಕ್ಕಿಯಾರ 2-3 ಸಲ ದಿಕ್ಕಿನ ಔಟೇ ಮಾಡ್ತಾರೆ ಓಕೆ ವೆರಿ ಗುಡ್ ಸೂಪರ್ ಕರೆ ಉಂಟು ಹಲೋ ಅನೀಶ್ ಬಂದು ಅಶ್ವಿನ್ ಕಂಡೆ ಎಸ್ ಅಶ್ವಿನ್ ಉಳ್ಳೇರಿ ಅನೀಶ್ ಒಲ್ಪರ್ದ ಕರೆ ಮಾಡ್ತಾರೆ ಹೊಯ್ಗೆ ಬಜಾರ್ ಓನ್ ಟೀಮ್ ಸರ್ ಖಂಡಿತ ಪಾತಿರುಡು ಹಲೋ ಹಲೋ ಎಸ್ ಪಾತಿರ್ಲೆ ಸರ್ ನಮ್ಮೊಟ್ಟುಗುಳ್ಳಿ ಅಶ್ವಿನ್ ತಮ್ಮನ್ ಯಾನ್ ಅನೀಶ್ ಬಂದು ಬಾದೇನು ಅಶ್ವಿನ್ நல்ல ಫ್ಯಾನ್ ಈಗಲೇ ಯಾಕಲ್ಲ ಹೊಯ್ಗೆ ಬಜಾರ್ ಇಂದ ನಾವು ಟಿಕೆಟ್ ವಿನ್ ಒಪ್ಪುನಾರು ಅಂದ್ ಪಂಡಿರಾರು ಪಾತಿರುಂದುಲ್ಲಿರು ಪಾತಿರ್ಲೆ ಮಲ್ಲಾನಿಶ್ ಅಶ್ವಿನ್ ಪಂಪಿನಾರೆ ಇಂಗನ ಮಲ್ಲ ಟೀಮ್ ದ ಒಂಜಿ ಮೇನ್ ಪಿಲ್ಲರ್ ಪಂತ್ ಪನೋಲಿ ಯಾಕಂದ್ರೆ ಆರು ಎಂಕನ ಪಂಡ ಟೀಮ್ಗೆ ಒಂಜಿ ಒಂದು ಮಂದುತ್ತೇರು ಓಕೆ ಆರು ಪಂದೆ ಎಂಕನ ಮೇನ್ ಪಂಡ ಅಶ್ವಿನ್ ಪಂದ ಓಕೆ ಅಶ್ವಿನ್ ಪಂದೆ ಎಂಕನ HFC ಟೀಮ್ಗೆ ಮೇನ್ ಪಿಲ್ಲರ್ ಆದೆ ಓಕೆ ರೈಟ್ ಸರ್ ಈ ಓಕೆ ಅಶ್ವಿನ್ ದಾದ ಪನ್ಪರ ಈ ಒಂಜಿ ವೇದಿಕೆ ಇಟ್ಕೊಳ್ದಿರ ನಿಖಿಲ್ ಟೀಮ್ ದ ಪ್ಲೇಯರ್ ಅಶ್ವಿನ್ ಯಾಪಲ ನಲ್ಲ ಈತ ಒಂಜಿ ಮೆನ್ಗೆದೇರು ಉಂದಾತೇರು ಶೈನ್ ಆತೇರು ನಲ್ಲ ಆರು ಶೈನ್ ಔಟ್ ಬಂದು ಎಂಕನ ಆತೆ ಆತೆ HFC ಟೀಮ್ ದ ಪರದಾರಿಗೆ ಯಾಪಲ ಸಪೋರ್ಟ್ ಯಾಪಲ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಅನೀಶ್ ಥ್ಯಾಂಕ್ ಯು ಸೊ ಮಚ್ ಧನ್ಯವಾದ ಸರ್ ಕರೆ ಮಲ್ತೀನಿ ಒಂದು ಇದ ಪಂಡತೆ ಅನೀಶ್ ಪಂದಿ ಅವನ ಫಸ್ಟ್ ಒಂಜಿ ಕಡೆ ಇರೆಗೆ ಒಂದು ಮಲ್ತೆ ಮೆನ್ಷನ್ ಮಲ್ತೆ ಅಶ್ವಿನ್ ಪಂದ್ ಕೀಪರ್ ಅಂದ್ ರೈಟ್ ಅರ್ನ ಮೆಗ್ಗೆ ಓಕೆ ದಾಪಂಡ ಎಂಕಲ್ HFC ಟೀಮ್ ಓಡು ಅಪ್ಪಗ ಬೆತ್ತೆ ಬ್ಯಾಟ್ ಪತ್ತ ಬರಂತೆ ಅಂಡ್ ಇತ್ತೆ ಎಂಚಿನ ಪಂಡ ಎಂಗ್ಲ HFC ಟೀಮ್ ಅಣ್ಣ ಆ ಎಂಗ್ಲ ಮೇನ್ ಪಿಲ್ಲರ್ ಪಂಡ ವೆಹಿಕಲ್ ರೆಡಿ ಆಯ್ ಟೀಮ್ ಕೊರ್ಕಣ ಅನೀಶ್ ಆ ಕೊರ್ಲೆ ಗೊಬ್ಬುಗನ ಮಾನ್ ಅಂಚ ಎಂಕಲ್ಲ ಓಕೆ ಅಡ್ಡೆ ಪರ್ಸನ್ ಒಂಜಿ ವಿಚಾರ ಬರ್ತದೆ ಯಾಕಡೆ ನಟರಾಜ್ ಕರೆ ಮಲ್ತಿದ್ದಾರೆ ಆರು ಪಂಡಿರು ಇರೆಗ್ ಕಾರ್ ತಿಕ್ಕದುಂಡು ಅತನ ಇರೆಗ್ ಗಾಡಿ ತಿಕ್ಕದನು ಅವು ತಿಕ್ಕದನು ಸುಮಾರು ತಿಕ್ಕದನಿಗೆ ಸೊ ಅಶ್ವಿನ್ ಕ್ರಿಕೆಟ್ ಗ್ರೌಂಡ್ಗು ಜತ್ತಿ ಬೊಕ್ಕ ಓ ರೀತಿದ ಸಾಧನೆ ಪೂರ ಮಲ್ತೊಂದು ಪೋಯರು ಅತನ ಅರೆಗ್ ದಾದ ಪೂರ ತಿಕ್ಕೊಂದು ಪೋಂಡು ಸೊ ಒಂಜಾತ ಪ್ರೈಸಸ್ ತಿಕ್ಕದನು ಇಲ್ಲಗ ಪೋಂಡ ರಾಶಿ ಪ್ರಶಸ್ತಿ ಪುರಸ್ಕಾರದವು ಪೂರ ನಮಕ್ ಕಣ್ಣದೆದುರು ಆಪುಂಡು ಅಂಚ ನಾವು ಪೂರ ಎಂಚ ಸಾಧ್ಯ ಅಂಡ್ ಒಲ್ಪ ಪೂರ ತಿಕ್ಕದುಂಡು ಕೇವಲ ಕಾರ್ ಮಾತ್ರ ತಿಕ್ಕಂಡ ಬಾಕಿದ ದಾದ ಪೂರ ತಿಕ್ಕದನು ಪೂರನ ಕೇನೋಡ ಹಿಡಿದ್ಬೊಕ್ಕ ಈ ಸವಾಲು ಬಂದ್ಪುಣ ಎಂಚ ಸ್ವೀಕಾರ ಮಲ್ತೀರು ಹಿಡಿದ್ಬೊಕ್ಕ ದಾದ ಪೂರ ಸಾಧನೆ ಮಂತೀರು ಪೂರ ಪ್ರಶ್ನೆಯನ್ನ ಆರ್ನ ಎದುರು ದೀಕ ಐಕ ದುಂಬು ಎಲ್ಲೇ ವಿರಾಮ ವಿರಾಮದ ಒಕ್ಕ ಕುಡೋರ ಪ್ರತಿಭೆಯ ಪ್ರತಿಹೆಜ್ಜೆ ವಿಶೇಷ ನೇರ ಪ್ರಸಾರ ಕಾರ್ಯಕ್ರಮ ನಿಕ್ಲೆ ಮಾತಿರಿಗ್ಲ ಸ್ವಾಗತ ನಮ್ಮೊಟ್ಟಿಗೂ ಅಶ್ವಿನ್ ರಾಜುಲ್ಲಿರು ಅರ್ನೊಟ್ಟು ಗೊಂಜಾತ ಪ್ರಶ್ನೆಯನ್ನು ನಿಖಿಲ ಕರೆಮಂತ ಏನೊಂದುಲ್ಲರು ಯಾನ್ಲಕ್ಕೆ ಏನೊಂದಿಲ್ಲ ಒಟ್ಟು ಗೊಂಜಾತ ಪ್ರಶ್ನೆಲೆಗೆ ಅರ್ನ ಉತ್ತರಲ ಅಂಚೆನೆ ಬರೋಂದೊಂದು ಈ ಒಂಜಿ ಜೀವನಡ್ ಇರೆಗ್ ಯಶಸ್ಸು ತಿಕ್ಕದನ ಐನ ನಡುಟು ಕಾರ ತಿಕ್ಕದನಿಗೆ ಗಾಡಿ ತಿಕ್ಕದನಿಗೆ ಬೆತೆ ಬೆತೆ ತಿಕ್ಕದನಿಗೆ ದಾದಪುರ ತಿಕ್ಕಣ ಓಲ್ಪುರ ತಿಕ್ಕಣ ಒಂಚೂರು ಪನೋಲಿಯ ಅಂದು ದಾಯಪನಗ ಒಂದು ಪುರ ಸಾಧ್ಯನ ಅಂದ ಒಂಜಿಪ್ಪು ದಾಯಪನಗ ಅಂಡರ್ ಆರ್ಮ್ ಕ್ರಿಕೆಟ್ ಬಂದ್ಬಿಡ ಸೀಮಿತ ಜಗತ್ತದ ಪ್ರಪಂಚ ಗೊತ್ತಿತ್ತನ ಬಾಕಿದ ಜಗತ್ತಿಗೆ ಅವು ತೋಜೊಂದು ಜೈಟ್ ದಾದಪುರ ತಿಕ್ಕದನ ಸೊ ಇರ್ನ ಮೂಲಕ ಒಂದೊಂಜಿ ಪಾಠ ಆದ ಅಥವಾ ಒಂಜಿ ರೀತಿದ ಪ್ರೇಕ್ಷಕರಿಗೆ ರೀಚ್ ಆವೊಂದು ಎಸ್ ಒಂಜಿ ಕರೆ ಉಂಟು ಸರ್ ಆ ಪ್ರಶ್ನೆಗೆ ಹೇಳಿದ ಬೊಕ್ಕ ಉತ್ತರಕ್ಕೆ ಹಲೋ ನಮಸ್ತೆ ಇರ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲಾರು ಹಲೋ ನಮಸ್ತೆ ನಮಸ್ತೆ ಇರ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲಾರು ಮೇಡಮ್ ನಾನು ಹೊಯ್ಗೆ ಬಜಾರ್ ಓಕೆ ಪುದರ್ ಭಾನುಮತಿ ಓಕೆ ಎಸ್ ಅಶ್ವಿನ್ ನಮ್ಮೊಟ್ಟುಗುಲೇರು ಪಾತಿರ್ಲ ಅಶ್ವಿನ್ ನೇರವಾದ ಅರಡಲ ಪಾತಿರು ಅಲ್ಲ
ಓಕೆ ಮೇಡಮ್ ಪಾತಿರ್ಲಿ ಕಾರ್ಯಕ್ರಮದ ಪಾತಿರ್ಲಿ ಪಲ್ಲಂಕ ಅವರು ಹಲೋ ದಾದಾಜಿ ಮಗ ನಿನ್ನ ನಾ ಸೀಟ್ ಇಡ್ತುದು ಖುಷಿ ಆಂಟಿ ನಿಜ ಖುಷಿಯಾನ ಇರ್ನ ಕಾಲ್ ಬರ್ತಿಲ್ಲ ನಿಂಗೆ ಮಸ್ತ್ ಖುಷಿಯಾನ ಎಲ್ಲೆಡಿಂಚನ ತೂತಿನ ಹಾಕೊಳ್ಳಿ ಎಲ್ಲೆಡಿಂಚನ ಏನಂತ ಎಲ್ಲಿ ಒಪ್ಪನ ಕಡ್ದ ಬೊಕ್ಕ ತೂತಾರ ಎಲ್ಲಿ ಒಪ್ಪನಾಗ ಎಂಚ ಇತ್ತಾರ ಮೇರೆ ಜೋರ್ ಇತ್ತೀರಾ ಪಾಪ ಇತ್ತಾರ ಇತ್ತ ಇತ್ತಿಲಕ ಇತ್ತೀರಿ ಜಿಂಜ ಇಷ್ಟಲ್ಲ ಇಷ್ಟಿಲ್ಲ ಕಾಣೆತ್ತೆ ಎಲ್ಲೆಡಿಂಚನ ಮುಖ ನಡೀತೀನಿ ಓಕೆ ಓಕೆ ನಾ ಸೀಟ್ ಹಿಡಿದು ಜಿಂಜ ಖುಷಿ ಆಂಟಿ ಎಸ್ ಖಂಡಿತ ದಾದ ಪನ್ಪರ ಅರೆಗೆ ನನ್ನ ದಾದ ಇರು ಒಂಜಿ ವಿಶ್ಮಾನ್ ಪೊಡತೆ ಇರು ಈ ಒಂಜಿ ವೇದಿಕೆ ಇರ್ತದೆ ಇರೇ ಖುಷಿ ಅನ್ ನನಲಾತಾಯನ ಕ್ರಿಕೆಟ್ ಇದಂದು ವಿಜ್ವಲವಾದಾಯನ ಭವಿಷ್ಯ ಉಪ್ಪಡು ಬಂದಾರೆತ್ತೆ ಖಂಡಿತ ಇರ್ನ ಶುಭ ಹಾರೈಕೆ ಅನ್ನ ಜೀವನ ನನಲಾತ್ ಎತ್ತರ ಕೊನಪುಣ್ಣ ಕನ್ನಡಿ ಖಂಡಿತ ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಈ ಸಂದರ್ಭ ಫ್ಯಾಮಿಲಿ ಅತನ ಇರೊಂಜಿ ಫ್ರೆಂಡ್ಸ್ ಆದಿಪ್ಪು ಪೂರ ಖುಷಿ ಟುಲ್ಲೆ ಈ ಸಂದರ್ಭ ಯಾನ್ಲ ಕೇಂಡೇರಿಡ ಗಿಫ್ಟ್ ತಿಕ್ಕುತ್ತುಂಡು ಅತನ ಅವಾರ್ಡ್ಸ್ ತಿಕ್ಕುತ್ತುಂಡು ಕಾರ್ ವಿನ್ ಆತಾರು ಅತರ 2 ವೀಲರ್ ವಿನ್ ಆದ ಇಪ್ಪರ್ ಓಲು ಏತ್ ಖುಷಿ ಉಂಡಾಯಿನ ಬಗ್ಗೆ ಫಸ್ಟ್ ಆಫ್ ಆಲ್ ಬೈಕ್ ದಿಕ್ಕನಾಗಿ ಒಂಜಿ ಮಸ್ತ್ ಖುಷಿ ಆಯ್ತು ಡ್ರೀಮ್ ಪನ್ ನೆನ್ ತಿಂಗ್ ಮಲ್ದಿತ್ತು ಜಾತೆ ಓಕೆ ಸೊ ಫಸ್ಟ್ ಗೊಬ್ಬುದೆ ಬೈಕ್ ದೆಪ್ಪುಲಿ ಗೊಬ್ಬುದ ಬೈಕ್ ದೆಪ್ಪಲಿ ಕಾಸ್ ಕೊರ್ದು ಬೈಕ್ ದೆಪ್ಪುನ ಪುನ ಗೊಬ್ಬುದ ಬೈಕ್ ದೆಪ್ಪುನ ಓಕೆ ಪಂಡ ಅವ ಇಂಗ್ಲೆ ಅಚೀವ್ಮೆಂಟ್ ಪಂಡ ಖುಷಿ ಅವ ಮಸ್ತ್ ಸೊ ಫಸ್ಟ್ ಟೈಮ್ ಅಪ್ಪ ಬೈಕ್ ಬಿಡಲ್ಲ ಗೊತ್ತು ಇಂಗ್ ಓಕೆ ಸೊ ಅಪ್ಪಗೆ ನನ್ನ ಫ್ರೆಂಡ್ ಬದಿತ್ತೆ ಸೊ ఆయన ಟಿಪ್ಪ ಫಸ್ಟ್ ಟೈಮ್ ದಿಕ್ಕನ ಉರೋಡಿ ದಿಕ್ಕಿನು ಕೆಪಿಎಲ್ ದಿಕ್ಕಿನ ಓಕೆ ಸೆಕೆಂಡ್ ವರ್ಷ ನ್ಯಾನೋ ಕಾರ್ ದಿಯರ್ ಅಪ್ಪ ಆಲ್ಮೋಸ್ಟ್ ಜನ ಪಂಡ ಹೆಸರು ಮಲ್ತಿರಲ್ಲ ನ್ಯಾನೋ ಕಾರ್ ಉಂಡು ಈ ಸಲ ಒಂದು ಅಪ್ಪ ಪಂಡ ಎಂಗ್ಲು ಆಲ್ ರೌಂಡ್ ಪರ್ಫಾರ್ಮೆನ್ಸ್ ಕೊರ್ರೆ ಅವ್ನು ದೇಪಂಡ ಎಂಗ್ಲು ಬೌಲರ್ ಆದಿತ್ತ ಟೀಮುಡು ಅಂಡ್ ಇನ್ನು ಲೀಗ್ ಅನ್ನ ದೇಪಂಡ ಲೀಗ್ ಅನ್ನ ಪೂರ ಮಿಕ್ಸ್ ಅಪ್ಪ ಟೀಮ್ ದಕ್ಕುಳು ಓಕೆ ಒಂಜಿ ಟೀಮ್ ದಕ್ಕ ಮಿಕ್ಸ್ ಬಿಡ್ಡಿಂಗ್ ಮಲ್ ದೇಪನ ಐಪಲ್ ಪೂರ ಅಪ್ಪ ಸೊ ಅಂಚನೆ ಅಪ್ಪ ಸೊ ಇದು ಮಸ್ತ್ ಚಾನ್ಸ್ ಸಿಕ್ಕ ನಿಂಗೆ ಬ್ಯಾಟಿಂಗ್ ಮಲ್ಪರ್ ದಿಕ್ಕಂಡು ಬೌಲಿಂಗ್ ಮಲ್ಪರ್ ದಿಕ್ಕಂಡು ಓಕೆ ಅవి నేను ಯೂಸ್ ಮಾಡ್ತೊಂಡೆ ಓಕೆ ಪಂಡ ಆ ಕಾರ್ಗೋಸ್ಕರ ತಿಂಗ್ ಕಾರ್ ಬೋರ್ಡ್ ಅಂತ ತಿಂಗ್ ಟೀಮ್ ಇನ್ ಅವಡು ಫಸ್ಟ್ ಆಫ್ ಆಲ್ ಕಾರ್ಗೋಸ್ಕರ ಒಬ್ಬದಿನ ಓಕೆ ಅವ್ರು ಡ್ರೀಮ್ ಆತ್ ಎಂಗ್ಲ ಟೀಮ್ ಇನ್ ಅವಡು ಓಕೆ ಬಕ್ಕ ಒಂಜಿ ಬತ್ ಬಂಡೆ ನಿಕ್ ಇನ್ನ ಎಡ್ ಸ್ಕೋರ್ ಎಡ್ ಉಂಡು ವಿಕೆಟ್ ಎಡ್ ಉಂಡು ಒಂಜಿ ನ್ಯೂಸ್ ಬತ್ತು ನಿಂಗೆ ಓಕೆ ಇನ್ನ ಚಾನ್ಸ್ ಉಂಡು ಮ್ಯಾನ್ ಸೀರೀಸ್ ಬಂದು ಓಕೆ ಅವು ಕಾರ್ತಿಕ್ ದಿನ ಒಂಜಿ ಮೂಮೆಂಟ್ ಮಸ್ತ್ ಎಡ್ ಮೂಮೆಂಟ್ ದೇಪಂಡೆ ಒಟ್ಟಿ ಡ್ಯಾಡ್ಲಿ ಎತ್ತಾರೆ ನೊಟ್ಟಿಗೆ ಅದು ಎತ್ತೊನ್ನಾಗ ನೊಟ್ಟಿ ಡ್ಯಾಡ್ ಇತ್ತಾರೆ ಓಕೆ ಮಸ್ತ್ ಪ್ರೌಡ್ ಫೀಲ್ ಆಂಟಿ ಮಸ್ತ್ ಪ್ರೌಡ್ ಫೀಲ್ ಅಂತ ದೇಪನ ಕೀ ಎಡ್ಡನಿ ಕೊಡ್ತೀನಿ ಆರೆ ಬೋದು ಮಾಡ್ತೀನಿ ವೆರಿ ಗುಡ್ ಸೂಪರ್ ನಿಜವಾಗ್ಲ ಎಸ್ ಒಂಜಿ ಕರೆ ಉಂಡು ಸರ್ ಹಲೋ ಹಲೋ ನಮಸ್ತೆ ಹಲೋ ನಮಸ್ತೆ ಇನ್ನ ಪುದರ್ ಒಲ್ತು ಕರೆ ಮಲ್ತೊಂದುಲ್ಲ ಯಾರು ರಾಕೇಶ್ ಬಂದು ಪೆಟ್ರೋಲ್ ಬಸ್ ಎಸ್ ಮಾತಿರ್ಲಿ ಸರ್ ತಮ್ಮನ್ನ ಕಸಿನ್ ಪಾತ್ರ ಎಸ್ ಹಲೋ ಹಲೋ ಅಪ್ಪಲ್ಲೆ ತಮ್ಮನ್ನ ಕಸಿನ್ ಪಾತ್ರನಲ್ಲ ಸರ್ ದಯವಂತ Hello. ಟಿವಿ ತೂ ಒಂದು ಪಾತ್ರ ಉಡ್ಚಿ ಸರ್ ಇಜ್ಜಿ ಎಸ್ ತಮ್ಮನ್ನ ಕಸಿನ್ ಪಾತ್ರನಲ್ಲ ಪಲ್ಲೆ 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 ಕೇಂಡು ತಮ್ಮನ ಈ ವೇದಿಕೆ ಬರ್ತದ ತುಂಬಿನ ಮಸ್ತ್ ಖುಷಿ ಉಂಡು ಅಂಚೆ ನಾ ಲೈಫ್ ಉಳ್ಳ ನಲ್ಲಾದ ಮಿತ್ತು ಹೋದ್ ಇಂದವಾಡ್ ಬಂದೆ ಅನ್ನ ಆಶೆ ಖಂಡಿತ ಸರ್ ಈರು ಈರು ಈ ವೇದಿಕೆಡ್ ಅರ್ನ ಒಂಜಿ ಪ್ರತಿಭೆ ನಾರಿನ ಈ ವೇದಿಕೆ ಕನೈದನು ಸರ್ ಅನ್ನ ನಾವೊಂದು ಖಂಡಿತ ಅಂಚೆ ಲೈಫ್ ಉಳ್ಳ ನಲ್ಲಾದ ಮಿತ್ತು ಹೋದ್ ನಲ್ಲ ಪುದರಗ ನೋಡೋ ಒಂದು ಮಸ್ತ್ ಆಸೆ ಖಂಡಿತ ಮೆಗ್ಗೇನು ಪಂಚ ಖುಷಿ ಆಗ್ತುಂಟು ಓಕೆ ಥ್ಯಾಂಕ್ ಯು ಅಕ್ಕ ಓಕೆ ಓಕೆ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ರಾಕೇಶ್ ಅಣ್ಣ ಪಲ್ಲೆ ಅಕ್ಕ Hello. ಪಲ್ಲೆ ಅಕ್ಕ ನಮಸ್ತೆ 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 ಪಲ್ಲೆ ಅಶ್ವಿನ್ ರಾಜ್ ಪಲ್ಲೆ ಎಂತ ಸೌಖ್ಯ ಮತ್ತೆ ಥ್ಯಾಂಕ್ಸ್ ಖುಷಿ ಮಾಡ್ತೀನಿ ಆಗಿ ನಾನು ವೇದಿಕೆ ಇಡ್ತುದು ಭಾಷೆ ಇಡ್ದು ಲೈಫ್ ವೇಟ್ಪಲ್ಲಿ ಖುಷಿ ಸಿಕ್ಕಿಲ್ಲ ನನ್ನ ಇದ್ದೆ ಓಕೆ Hello. ಇಡೀ ಫ್ಯಾಮಿಲಿ ಸೆಲೆಬ್ರೇಟ್ ಮಲ್ತೊಂದುಂಡು ಅಶ್ವಿನ್ ರಾಜ್ನ ಈ ಒಂದು ಸಾಧನೆದ ರಿಯಲ್ ಅಶ್ವಿನ್ ಇಲ್ಲೇ ಬಾಲ್ಯದ ತೂಪನಿಂದ ನಿತ್ಯ ಖುಷಿ ಆಗುಂಡು ನಿಂಗೆ Thank you. ಮ್ಯಾಚ್ ಸಿಕ್ಕಿಯ ರಿಯಲ್ ಥ್ಯಾಂಕ್ ಯು ಎಸ್ ಧನ್ಯವಾದ ಆಲ್ ದಿ ಬೆಸ್ಟ್ ಬಾಬಾ ಅಮ್ಮ ಪಾತಿರ್ರಿ ಓಕೆ ಹಲೋ ಹಾ ಪಲ್ಲೆ ಆಂಟಿ ಓಕೆ ಖುಷಿ ನಮ್ಮ ಪಾಡೆ ಕಾಲಕ್ಕೆ ಮೆಸೇಜ್ ಮಾಡ್ತಿರ್ತಾರೆ ಹಾ ಯಾಕಪ್ಪ ಟಿವಿ ನಂಬರ್ ಮಾತಾಡುದು ಸೆಟ್ ಮಾಡ್ತೀನಿ ನೀನು ಟಿವಿ ಪೂರ್ಣಿಕ ಆಶೀರ್ವಾದ ಒಂದು ಪೂರ ಅನ್ನಮ್ಮ ಓಕೆ ವಾವ್ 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 ಧನ್ಯವಾದ ಥ್ಯಾಂಕ್ ಯು ಭಾರಿ ಖುಷಿ ಇಡೀ ಫ್ಯಾಮಿಲಿ ಸೇರಿದು ಸೆಲೆಬ್ರೇಟ್ ಮಲ್ತು ಯಾನಿಗಿರಡಕ್ಕೆ ಏನೋಡು ಎಂಚಾಪುಂಡು ಈ ಒಂಜಿ ಕ್ಷಣ ದಯಬನಗೆ ಇಡೀ ಫ್ಯಾಮಿಲಿ ಇರ್ನ ಫ್ರೆಂಡ್ಸ್ ಇರ್ಗೊಬ್ಬನ ಟೀಮ್ ಆದಿಪ್ಪು ಪೂರ ಅಶ್ವಿನ್ನ ಈ ಒಂಜಿ ಒಂಜೊಂಜಿ ಪಜ್ಜೆಲ್ಲ ನೆನಪುದಿದೆ ಎಲ್ಲಿ ಒಪ್ಪನಾಗ ಅಶ್ವಿನ್ ಇಂಚೆ ಎತ್ತೇರು ಅವ್ರ ಅಶ್ವಿನ್ ದಾದಾನ ಮಂತಿತ್ತನ ಆ ಸಾಧನದ ಬಗ್ಗೆ ಖುಷಿಟ್ಟು ಪಾತಿರೊಂದುಲ್ಲೇರಿ ನಲ್ಲ ಎಡ್ಡಾವಡ ಒಂದು ಆಶೀರ್ವಾದ ಕೊರೊಂದುಲ್ಲೇರಿ ಇದು ಎಂಚ ಒಂದೊಂದೇನು ಪೂರ ಒಂಜಿ ಕಣ್ಣೆದುರು ತೂನಾಗೇರಿ ಸರ್ ಸತ್ಯ ನೋಡಿ ತಿಂಗಳ ಮಲ್ತು ಈ ನಮ್ನ ಒಂಜಿ ಕಾಲ್ ಬರ್ಪುನಿ ಪಾತೇರ್ ಬೇರೆ మన ಪ್ರೌಡ್ ಫೀಲಿಂಗ್ ಒಂದು ಕ್ರಿಕೆಟ್ ಅಂಡ್ ಗೊಬ್ಬುದ್ನೇ ಕಂಗ್ಲ ಇಂತ ವ್ಯಾಲ್ಯೂ ದಿಕ್ಕೊಂದು ಮಸ್ತ್ ಖುಷಿ ಒಂದು ಖಂಡಿತ ಸರ್ ಒಂದು ಈರ್ ಮಂತ್ ನಂಜಿ ಪರಿಶ್ರಮದ ಒಂಜಿ ಫಲ ಅಂದ್ ಪನೋಲಿ ಸರ್ ಈ ಸಂದರ್ಭ
ಮಾತಿರ್ನ ಪ್ರೀತಿ ಮಾತಿರ್ನ ಆಶೀರ್ವಾದ ತಿಕ್ಕೊಂದು ನನಲಾತಿ ಇರ್ನ ಯಶಸ್ಸಿಗೆ ಕುಡೊಂಜಿ ಒಂಜಿ ದಾದ ಅನ್ಬಿಡು ವೇದಿಕಲ್ ತಿಕ್ಕೊಂಡು ಪೋಡು ಅತ್ತನ ಯಶಸ್ಸದ ಹಂತ ಮಾಡ್ಬಿಡು ನನಲಾತ ಮಿತ್ತು ಪೋಡು ಮುಲ್ತ ಒಂಜಿರಿಗೆ ಜವಾಬ್ದಾರಿ ತಿಕ್ಕಲೇಕ ಈ ಒಂಜಿ ವೇದಿಕೆ ಬತ್ತಿ ಬೋಕ ನನ್ನ ದುಮ್ಮದ ಇರ್ನ ಯಶಸ್ಸು ಬೊಕಲಾತ್ ಜಾಸ್ತಿ ಅವನು ಪೋಡು ನಮ್ಮಲ ಆಶಯ ಆತೆ ಸರ್ ಕುಡೊಂಜಿಕೆ ನೋಡು ಇರ್ನ ಪೊಪ್ಪ ಅಮ್ಮ ಆ ರಡ್ಡು ಶಕ್ತಿ ಇರೆಗ್ ರಡ್ಡು ಒಂಜೊಂಜಿ ಪಜ್ಜೆಗಳ ಅಕ್ಲೊಂಜಿ ಧೈರ್ಯ ದೀತೆ ಸೊ ಇರ್ನ ಬೇನೆ ಬೇಜಾರ್ದ ದಿನಟ್ಲ ಒಟ್ಟುಗುಂತು ಧೈರ್ಯದ ಪಾತ್ರ ಬಂದ ಇರ್ನ ಕಣ್ಣ ನೀರದ ಪಿರೌಡ್ ಅಕ್ಕಲು ಒಂಜಿ ಕಣ್ಣ ನೀರು ಬೊರ್ಚಿ ನನ್ನ ದುಂಬು ಗೆಡ್ಡೆ ಜೀವನ ಬಂದ ಧೈರ್ಯ ಕೊಡ್ತಾರೆ ಅಕ್ಲ ಬಗ್ಗೆ ದಾದ ಬಂತಾರೆ ಮಮ್ಮಿಲ್ಲ ಪೋನೆ ಓಡೆಗ್ಲ ಪೋನರು ದೇಪನ ಯೂಟ್ಯೂಬ್ ಎಂಕ್ ಲಿಂಕ್ ಕಟ್ಟು ಪೋನ್ಪೆ ಫಸ್ಟ್ ಅವ್ರು 2 ಗಂಟೆಗೆ ಉಪ್ಪಾಡು 4 ಗಂಟೆಗೆ ಉಪ್ಪಾಡು ಪುಲ್ಯ ಕಾಂಡ ತೂಂದು ಉಪ್ಪೇರು ಮಮ್ಮಿ ಕೂಡ ತೋತುಂಡ ಸ್ಯಾಡ್ ಫೇಸ್ ಬರ್ಪು ಓಕೆ ಐತೆ ಅದು ಫೀಲ್ ದೇಪನ ಎಂಕ್ ಗೊತ್ತು ಮಮ್ಮಿ ತೋಂದುಲ್ಲ ಮ್ಯಾಚ್ ಬಂದು ಇತ್ತ ಲೈವ್ ಉಂಡು ಈ ನಮ್ಮಕ್ಕಿತ್ತ ಎಂಕ್ಲು ಈತ್ತೊಂಜಿ ಪ್ಲೇಯರ್ಸ್ ಅಂಕ್ಲು ಅರಂಜಿ ಕಾರಣ ಒಂಜಿ ಬೆದ್ರ ಮೀಡಿಯಾ ಇತ್ತೊಂಜಿ ಪ್ಲೇಯರ್ಸ್ ಅಂಕ್ಲಿ ಮೆದ್ದ ಕಾರಣ ನಮ್ಮ ಲೈವ್ ಬೆದ್ರ ಮೀಡಿಯಾ ಬತ್ತಿ ಬಕ್ಕ ಊರೆಲ್ಲ ತೂಪಿಯರು ಒಂದು ಅಶ್ವಿನ್ ಮನ ಆಲ್ಮೋಸ್ಟ್ ಬರ್ಪೇರು ಗ್ರೌಂಡ್ ಕಾರಣ ಲೈವ್ ತೂಪಿ ತೊಗೊಂಡು ಗೊತ್ತಾನೆ ಸರ್ ಅನಿಗೆ ಮಮ್ಮಿ ಲಂಚನೆ 2 ಗಂಟೆಗೆ 8 ಗಂಟೆ ಮ್ಯಾಚ್ 2 ಗಂಟೆ ಲಕ್ಕದಾರ ತೂ ಸ್ಟಾರ್ಟ್ ಮಾಡ್ತಿರ್ತಾರೆ ಸ್ಟಾರ್ಟ್ ಆದ್ಯಾ ಅವು ಮತ್ತೆ ಇಂಗ್ಲೀಷ್ ಪ್ರೌಡ್ ಫೀಲಿಂಗ್ ಪಂಡ ಎಂಕಲ ಎನ್ನ ಮ್ಯಾಚ್ ಆತು ನೈಟ್ ದಿಕ್ಕೊಳ್ಳೊಂದು ಕೂಡ ಕಾರಣ ಡ್ಯೂಟಿ ಹಾಕೊಂಡು ಪೋಡು 9 o'clock ಡ್ಯೂಟಿ ಪೋಡಾರೆ ಮಮ್ಮಿಗೆ ಕಾರಣ ತಿಂಡಿ ಮಲ್ತು ಒಣಸ್ ಮಲ್ತು ಪೂರ ಪೋಡು ಮಗನ ಒಂಜಿ 2 ಗಂಟೆ ಅವ್ರ ಹೆಂಗ್ ಗಂಟೆ ತೂಪೇರತ್ತೆ ತೋತಿ ಬೇಜಾರ ಮೆಸೇಜ್ ಬಾತು ಅದಲ್ಪು ಅವು ಹ್ಯಾಪಿನೆಸ್ ಬೇತಾವು ಉಪ್ಪ ಅಮ್ಮ ಬಂದ್ಬಿಡಂಚಿನ ಶಕ್ತಿ ನಿಜವಾದ ಜೀವನ ಉಂತನಾಗ ಇಂಚಾಪಣ ಬಂದ್ಬಿಡೋ ಇರ್ನ ಜೀವನ ತೂತಾರೆ ಸೊ ಖಂಡಿತ ಅಂಚನೆ ದೋಸ್ತಿನ ಕ್ಲಾದಿಪ್ಪು ಅಂಚನೆ ಗೊಬ್ಬುದ ಕಲಾಟಿಪ್ಪು ಅಂಚಿನ ದೋಸ್ತಿನ ಕ್ಲಾದಿಪ್ಪು ಜೀವನದ ಒಂಜಾತು ದೋಸ್ತಿನ ಕ್ಲಾದಿಪ್ಪು ಮುಕ್ಕಲು ಮಸ್ತ್ ಧೈರ್ಯ ಕೊಡ್ತೀರಿ ಅವರಿಗೆ ಆತನ ಇರ್ನೊಟ್ಟು ಗುಂತುದೀರಿ ಸೊ ಆಕಲ ಬಗ್ಗೆ ದಾದ ಬಂತು ಫ್ರೆಂಡ್ಸ್ ಆಗಿ ಮಸ್ತ್ ಸಪೋರ್ಟ್ ಅದು ಉಪ್ಪೇರು ಸರ್ ಪಂಡ ಓಡೆ ಪಾಂಡ್ಲ ಒಟ್ಟಿಗೆ ಬಕ್ಕೊಂಜಿ ನಮ್ಮ ಪಿರಿಯಡ್ ಉಪ್ಪೇರು ಹಾಕೋಳು ತಮ್ಮನ ಓಲ್ ಮ್ಯಾಚ್ ವಿನ್ನ ಓಡು ಅಪ್ಪುರ ಬಣ್ಣ ಮಕ್ಕೊಂಜಿ ಅವೊಂಜಿ ಬೇತನ ಉಪ್ಪುಂಡು ಪಣ ಪವರ್ ಉಪ್ಪುಂಡು ಒಂಜಿ ಒಬ್ಬರು ನಮ್ಮ 4 ಜನ ಬರ್ಪೇರು ಪೋನಾಗ ಓಕೆ ಅಮ್ಮದೊಂಜಿ ಖುಷಿ ರೈಟ್ ಇರ್ನ ಇಲ್ಲಾಡಿ ಈತೊಂಜಿ ಪ್ರಶಸ್ತಿದ ರಾಶಿ ಉಂಟು ಅತನ ಅವಾರ್ಡ್ ಪೂರ ತಿಕ್ಕದನಿರಿ ಬೆಸ್ಟ್ ಪ್ಲೇಯರ್ ಆದಿಪ್ಪು ಆಲ್ರೌಂಡರ್ ಆದಿಪ್ಪು ಅತನ ಬೌಲರ್ ಆದಿಪ್ಪು ಪೂರಲ್ಲ ತಿಕ್ಕದ ಐನು ಪೂರ ಇರು ತೂನಿ ಪೂರ ದಿನಾಲ ಸೊ ಇನ್ನೆತ್ತ ದಿನ ಈ ಒಂಜಿ ವೇದಿಕೆ ಎಡ್ಕೊಳ್ಳೋದು ಆತ ಅವಾರ್ಡ್ಸ್ ಅಂತ ಒಂಜಿ ಕ್ಷಣ ಕಣ್ಣೆದ್ರು ಇರ್ ಪೋತಿನ ಮ್ಯಾಚ್ ಪೂರ ಉಂಡು ಸರ್ ಪೋತಿನ ತಿಕ್ಕನ ಅವಾರ್ಡ್ಸ್ ಪೂರ ಉಂಡು ಒಪ್ಪ ಅಮ್ಮನ ಧೈರ್ಯ ಉಂಡು ಫ್ರೆಂಡ್ಸಿನ ಸಹಕಾರ ಉಂಡು ಪೂರ ಅವರ ಕಣ್ಣೆದ್ರು ಕಂತಾನಗ ಇರಿಗೆ ಎಂಚ ಒಂದುಂಡು ಪಂಡ ಇತ್ತ ಹೆಂಗೋವೆ ಅಪ್ಪ ಎಂಗ್ಲೆ ಗೊತ್ತಿದ್ದು ಇದು ಅಂದ್ರೆ ಎಂಗ್ಲೆ ಇದು ವ್ಯಾಲ್ಯೂ ತಿಕ್ಕೊಂಡು ಬಂದು ಗೊಬ್ಬೊಂದುಲ್ಲ ಪೋಪ ಬರ್ಪ ಅಂಡ್ ಏ ನಮ್ಮನೆ ವ್ಯಾಲ್ಯೂ ತಿಕ್ಕೊಂಡು ಎಂಗ್ಲಿಗೆ ಸತ್ಯವನ್ನ ಇನ್ನೇ ಗೊತ್ತಾನೆ ಎಂಗ್ಲೆ ಇದು ವ್ಯಾಲ್ಯೂ ತಿಕ್ಕೊಂಡು ಎಸ್ ರೈಟ್ ಖಂಡಿತ ವ್ಯಾಲ್ಯೂ ತಿಕ್ಕೊಂಡು ಪೋಡು ಸರ್ ಬೊಕ್ಕೊಂಜಿ ಅನಿಕೇನು ದಾದಂ ಪನ್ನಾಗ ಇರ್ನೊಂಜಿ ಒಂಜಿ ಪಾತ್ರ ದಾದ ಅಂದ್ರೆ ಓವರ್ ಆರ್ಮ್ ಕ್ರಿಕೆಟ್ ಆಲ್ ಓವರ್ ದ ವರ್ಲ್ಡ್ ಊರೇರ್ಗಳು ಗೊತ್ತು ಅಂಡ್ ಅಂಡರ್ ಆರ್ಮ್ ಪನ್ಪನ ಸೀಮಿತ ಪ್ರದೇಶಗೊಂಡು ಅವು ಬಾಕಿದ ಕಡೆಗೆ ಸ್ಪ್ರೆಡ್ ಆವಡು ನನಗೆ ಇಂಚಿನ ಟ್ಯಾಲೆಂಟ್ಸ್ ಪೂರ ಇದೇ ಜಗತ್ತಿಗೆ ತೋಜೊಂದು ಪೋಡು ಸೊ ಒಂದಕ್ಕೆ ಇರ್ನ ಪಾತ್ರ ದಾದೊಂಡು ಒಂದು ಸ್ಪ್ರೆಡ್ ಆವಡು ಅಥವಾ ಎಂಚ ಆವಡು ಸ್ಪ್ರೆಡ್ ಮಾಡಿತ್ತೆ ಆಲ್ಮೋಸ್ಟ್ ಇರ್ನ ಪಿಜ್ಜದಕ್ಕಳಿತ್ತ ನಮ್ಮ ಉಪ್ಪಿನಂಗಡಿ ಆವಡು ಅಂಚಿಪುರ ಬೇರೆ ಕುಡ್ಲಾಗ ಬತ್ತು ಗೊಬ್ಬರ ಸ್ಟಾರ್ಟ್ ಮಾಡಿದ್ದೇರು ಓಕೆ ಪಂಡಿರಗ ಅಲ್ಪ ಆತೊಂದು ಇಜ್ಜೆ ಪಂಡ ಕುಡ್ಲಾಡ ಒಂಜಿ ಗೊಬ್ಬರ ಪ್ಲೇಯರ್ ಒಂಜಿ ಶೈನ್ ಆಪಿರ್ ಗೊತ್ತಾಂಡೆ ಉಳ್ಳೇರು ಉಪ್ಪಿನಂಗಡಿ ಆವಡ್ತ ಕಾಸೋಡು ಮಸ್ತ್ ಮಾಮಲ ಪ್ಲೇಯರ್ ಉಳ್ಳೇರು ಆಲ್ಮೋಸ್ಟ್ ಪೂರ ಕುಡ್ಲ ಬರ್ಪೇರು ಗೊಬ್ಬರ ಓಕೆ ಪಂಡಿರ ಕೆಲ ಈ ಸೀಮಿತ ಪಂಡ ದಕ್ಷಿಣ ಕನ್ನಡ ಉಡುಪಿ ಅತ್ತಂಡ ಕಾಸರಗೋಡು ಬುಡ್ದು ಬಾಕಿದ ಪ್ರದೇಶಗಳ ಒಂದು ವ್ಯಾಲ್ಯೂ ಕೊಡ್ತೀವಿ ಸರ್ ಅಂದ್ರೆ ನಮಗೂ ಓಕೆ ಅವು ಬೇಜಾರು ಉಂಡ ಇರಿ ನಾನು ಐನಿಕೇನು ದಯಪನ್ನಾಗ ಬೇಜಾರು ಪಂಡ ಗೊತ್ತುಂಡೆ ಏಕೆ ನೀವು ಇಂಚಿನ ಗೇಮ್ ಮಾಡ್ತೀರಿ ಅಂದ್ರೆ ಗೊಬ್ಬನಿಕ್ ಇಂಚ ಅಲಟ ದಕ್ಕೋ ನಿಕ್ಕುಲು ಅಮ್ಮದ ಮಸ್ತ್ ಪಾತೆ ಬರ್ಪುಂಡು ದಯಪಂಡ ಅಂದ್ರೆ ಗೊಬ್ಬನೇ ಓರೆ ಮೀಸಿ ಮಲ್ತು ಗೊಬ್ಬೆ ಓರೆ ಅಂದ್ರೆ ಗೊಬ್ಬರ ಮಸ್ತ್ ಬಂಗ ದಯಪ ಹಿಂಗೆ ನಾಲ್ಕು ಬಾಲ್ ಪಾಡು ಅಕ್ಲು ಒಂಜಿ ಬಿಚ್ಚಿ ಬಾಲ್ ಪಾಡು ಅಕ್ಲಿಗೆ ನಮ್ಗೆ ಎಂಚಲ ಗೊಬ್ಬಲಿ ಓಕೆ ಖಂಡಿತ ಸರ್ ಕಾರ್ಯಕ್ರಮಗಳು ಬರ್ತದೆ ಜಾತ ಪಾತ್ರ ಇರ್ತಾರೆ ಖಂಡಿತವಾದಲ್ಲ ಇರ್ನ ಮೂಲಕ ಇರ್ನ ಈ ಯಶಸ್ಸದ ಆತನ ಸಾಧನೆದ ಪಜ್ಯದ ಮೂಲಕ ಅಂಡರ್ ಆರ್ಮ್ ಕ್ರಿಕೆಟ್ದ ಶಕ್ತಿದ ಆದ ಅಂದು ಒಂಜಾತ ಜನಕ್ಕೆ ಕಣ್ಣು ಪೋದು ಪಟಕ್ಕಂದು ಹಾಕದನ್ರಿ ಸೊ ಅಂಚೆನೆ ಏರು ಮಾತ ಅವ್ದಾದ ಕ್ರಿಕೆಟ್ ಮಾರಾಯ ಅತನ ಏರು ಮಾತ ಅವಲ ಒಂಜಿ ಕ್ರಿಕೆಟ್ ಅಂದಕ್ಕೆ ಏನ ಕ್ಲಿಪ್ಪಿರು ಸೊ ಅಂಚಿನ ಅಕ್ಲಿಗೆ ಒಂದುಲ ಒಂಜಿ ಕ್ರಿಕೆಟ್ ಈ ಕ್ರಿಕೆಟ್ಲ ಇಂಚಿನ ಒಂಜಿ ಜಗತ್ತುಂಡು ಈ ಕ್ರಿಕೆಟ್ ತೂಪನಂಚಿನ ವರ್ಗ ಒಂಜಿ 10 ಜನ ಉಳ್ಳೇರು ಮುಂದಕ್ಕೆ ಸಹಕಾರ ಕೊರಪಿನಕ್ಲ ಉಳ್ಳೇರು ಖಂಡಿತವಾದ್ಲ ಅಂಡರ್ ಆರ್ಮ್ ಕ್ರಿಕೆಟ್ ಗೊಬ್ಬುನಂಚಿನ ಪ್ರತಿ ಒಂಜಿ ಪ್ರತಿಭೆಲ ಇನಿ ಬಾರಿ ಒಂಜಿ ಪೆರ್ಮೆ ಆತನ ಹೆಮ್ಮೆ ಡಿಪ್ಪುನಂಚಿನ ಸಂದರ್ಭ ಅಂಚನೆ ಐಕ್ ಸ್ಪಾನ್ಸರ್ ಮಂತೊಂದು ಆ ಕ್ರಿಕೆಟ್ನ ಒರಿತೊಂದು ಆ ಒಂಜಿ ಕಲಾನ ದುಂಬುಕೊನ ಒಂದಿಪ್ಪುನಂಚಿನ ಮಾತ ಕ್ರಿಕೆಟ್ ಆಯೋಜಕರಾದಿಪ್ಪು ಊರೆರ್ಲ ಇನ್ನಿತ ದಿನ ಇರ್ನ ಒಂಜಿ ಈ ಒಂಜಿ ಕಾರ್ಯಕ್ರಮದ ಮೂಲಕ ಅಕ್ಲೆಗ್ಲ ಒಂಜಿ ಖುಷಿ ಆಪುಂಡು ಖಂಡಿತ ಒಂದೆಟ್ಟು ನನ್ನಲಾತ ಯಶಸ್ಸುಂಡು ನಮ್ಮ ತುಲಿತ ಕ್ರಿಕೆಟ್ ಗೊಬ್ಬನಾಗ ನಮಗ ಜಾತಿ ಭೇದ ಒಪ್ಪುಜಿ ಓಕೆ ಹಿಂದೂ ಆಡು ಮುಸ್ಲಿಂ ಆಡು ಕ್ರಿಶ್ಚಿಯನ್ ಆಡು ಎಂಪುರ ಒಟ್ಟಿಗೆ ಒಣಸ್ಲ ಮಲ್ಪ ಆ ಕ್ರಿಕೆಟ್ ಅಂಚೆ ಒಪ್ಪುಂಡು ಓಕೆ ಅವು ಖುಷಿ ಓಕೆ ಜಾತಿ ಭೇದ ಬರ್ಪುಜಿ
ಕೋಮು ಗಲಭೆ ಅವು ಮತ್ತೆ ದಾಲ ಬರ್ಪ ದೇಪನ್ನ ಹೆಂಗೆ ಒಟ್ಟಿಗೆ ಒಪ್ಪು ನಾವು ಪೂರ ಓಕೆ ಹೆಂಗಿದ ಗ್ರೌಂಡ್ ಎಂಚಲ ಕಲ್ಕಾಡು ಪತ್ತಾಡು ಇದೇ ಬಗ್ಗೆ ಹೆಂಗೆ ಒಟ್ಟಿಗೆ ಒಪ್ಪು ಅತೆ ಓಕೆ ಒಟ್ಟಿ ಒಣ ಸ್ಮಾಲ್ಪ ಒಟ್ಟಿ ಜ್ಯೂಸ್ ಬರ್ಪ ಅವೊಂದು ಲೈಫ್ ಬೇತೆ ಇರೆಗ್ ಕ್ರಿಕೆಟ್ ಜೀವನ ಕೊರ್ತುಂಡು ಅಂಚಿನ ಎಡ್ಡೆ ಒಂಜಿ ಬಾಂಧವ್ಯ ಪನ್ಪನೆಲ್ಲ ಕೊಡ್ತು ಭಾವೈಕ್ಯತೆ ದಾದ ಪನ್ಪನೆಲ್ಲ ಇರೆಗ್ ಕ್ರಿಕೆಟ್ ಕಲ್ಪದ ದೇಪನ್ನ ಹೆಂಗೆ ಗ್ರೌಂಡ್ ಇತ್ತು ಅಗೇನ್ಸ್ಟ್ ಇಪ್ಪುಂಡು ಹೆಂಗೆ ಗ್ರೌಂಡ್ ಏತ್ಲಕ್ಕಡ ಚೊರ ಲಡೈ ಮಲ್ಪ ಓಕೆ ಇದೇ ಬಗ್ಗೆ ಹೆಂಗೆ ಫ್ರೆಂಡ್ ಅದಪ್ಪ ನಿಜವಾಯಿನ ಒಂಜಿ ಫ್ರೆಂಡ್ಶಿಪ್ ದ ಶಕ್ತಿ ದಾದ ಉಂಡು ತುಲೆ ಅದನ್ನ ಐನ ಒಂಜಿ ಪ್ಯೂರಿಟಿ ಪನ್ಪ ಅವು ಕ್ರಿಕೆಟ್ ಹಿಡಿದು ಸ್ಟಾರ್ಟ್ ಆಪ್ ಎಸ್ ಖಂಡಿತ. ಸೊ ಅಶ್ವಿನ್ಡ ಪಾತೆರ ಪೋಂಡ ಸುಮಾರು ಉಪ್ಪುಂಡು ಅಂಡರ್ ಆರ್ಮ್ ಕ್ರಿಕೆಟ್ ಜಗತ್ತದ ಬಗ್ಗೆ ಪಾತೆರ ಪೋಂಡ ಅವು ಒಂಜಿ ಮಲ್ಲ ಪುಸ್ತಕನೇ ಸೊ ಆತಿತ್ತು ಖಂಡಿತ ಆ ಯಶಸ್ಸು ದಂಚಿ ಪಜ್ಜದಿ ಒಂದಿಪ್ಪು ನಂಚಿನ ಅಂಡರ್ ಆರ್ಮ್ ಕ್ರಿಕೆಟ್ದ ಪ್ರತಿ ಒಂಜಿ ಪ್ರತಿಭೆಲೆಗಳ ಶುಭಾಶಯನ ಕೋರುಡು ಆತನ ಶುಭ ಹಾರೈಕೆನ ಮಲ್ಪೋಡು ಅಂಚನೆ ಅಶ್ವಿನ್ ರಾಜ್ ಜೀವನ ನನ್ನಲಾತಿ ಯಶಸ್ಸು ದಂಚಿ ಪೋವಾಡು ಈ ಕಾರ್ಯಕ್ರಮದ ಮುಖೇನ ಇರ್ನ ಸಾಧನೆದ ಪ್ರತಿ ಪಜ್ಜೆ ಪ್ರತಿ ಜನಕುಲ ಮನಸ್ಸು ಕುಲ್ಲೆ ಕಾವಡು ಐಡ್ದಾದು ಇರ್ನ ಬಗ್ಗೆ ನಂಚಿನ ಪೆರ್ಮೆದಾದ ಉಂಡು ತುಲೆ ಅವು ಪೂರ ಜನಕುಲ ಮನಸ್ಸು ಜಾಸ್ತಿ ಆವಡು ಅವಕಾಶ ಕಡೆ ಸಾಧನೆ ನನ್ನಲಾತಿ ಎದುರು ಪೋವಾಡು ಏತೋ ಜನ ಅಂಡರ್ ಆರ್ಮ್ ಗೊಬ್ಬುನ ಅಕ್ಲೆಗೆ ನೀ ಸ್ಫೂರ್ತಿ ಆದಿರು ಎದುರುಂತದಾರು ಆ ಸ್ಫೂರ್ತಿ ನನ್ನಲಾತ್ ವೇದಿಕೆಯಲ್ಲಿ ಅಕ್ಲೆಗಳ ಸೃಷ್ಟಿ ಮನ್ಪಡು ಇರೆಗಳ ಸೃಷ್ಟಿ ಮನ್ಪಡು ಪನೊಂದು ಪ್ರತಿಭೆಯ ಪ್ರತಿ ಹೆಜ್ಜೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಬರ್ತದ ನಮ್ಮ ಅತಿಥಿಯಾದ ಕೊಲ್ಲುದು ಇದು ಪೂರ್ತಿ ಇರ್ನ ಜೀವನದ ಒಂದು ಜಾತಿ ವಿಚಾರಗಳನ್ನು ಪಾತಿರ್ದಾರು ಇರಿಗೆ ಸಾರ ಸುಳ್ಳು. ಥ್ಯಾಂಕ್ ಯು ಸೋ ಮಚ್ ಈ ಥರ ಮಾಡ್ತೀನಿ. ಎಸ್ ಖಂಡಿತ ಸರ್. ವೀಕ್ಷಕರೇ, ಈ ಒಂಜಿ ಅಶ್ವಿನ್ ರಾಜ್ ಪನ್ಪುನಂಚಿನ ಪ್ರತಿಭೆನ ತೂಯರು ಖಂಡಿತವಾದ್ಲ ಅರ್ನ ಜೀವನದ ವಿಚಾರನ ಆರು ಭಾವನೆ ದಿಂಜಿದ ಪನೋಡ ಅಂಡ ಅನ್ನ ಮಾತೃಭಾಷೆಯಲ್ಲಿ ಪಾತ್ರ ಬತ್ತ ಖಂಡಿತ ಈ ಒಂದು ಕಾರ್ಯಕ್ರಮದಲ್ಲಿ ಅಶ್ವಿನ್ ರಾಜ್ ಅನ್ನುವಂಥ ಅದ್ಭುತ ಪ್ರತಿಭೆಯ ಬಗ್ಗೆ ಮಾತನಾಡಿದ್ವಿ. ಅವರ ಜೀವನ ಏನು ಅಂತ ಅನ್ನೋದನ್ನು ನಾವು ತಿಳಿದುಕೊಂಡಿದ್ವಿ. ಅಂಡರ್ ಆರ್ಮ್ ಕ್ರಿಕೆಟ್ ಜಗತ್ತಿನಲ್ಲಿ ಯಶಸ್ಸನ್ನು ಪಡಿತಾ ಮುಂದೆ ಹೆಜ್ಜೆ ಇಡ್ತಕ್ಕಂಥ ಇವಾಗ ಮ್ಯಾಜಿಕ್ ಬೌಲರ್ ಅನ್ನುವಂಥ ಖ್ಯಾತಿಯನ್ನು ಪಡೆದಕ್ಕಂಥ ಒಬ್ಬ ಅದ್ಭುತ ಕ್ರಿಕೆಟಿಗ ಅವರು. ಹಾಗೆ ಅವರ ಜೀವನ ಶುಭ ಆಗಲಿ. ಹಾಗೆಯೇ ಒಂದಷ್ಟು ಜನರಿಗೆ ಅವರು ಸ್ಫೂರ್ತಿಯಾಗಿ ನಿಲ್ತಾರೆ. ಆ ಸ್ಫೂರ್ತಿ ಮತ್ತಷ್ಟು ಜನರ ಸಾಧನೆಗೆ ಸಾಕ್ಷಿ ಆಗಲಿ ಅಂತ ಹೇಳ್ತಾ ವೀಕ್ಷಕರೇ, ಇದಾಗಿತ್ತು ಈ ಹೊತ್ತಿನ ವಿಶೇಷ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ಸ್ಪಂದನ ಟಿವಿ.